ಭಾಗ ಉಂಡು ಪಂಡ ಚೈತನ್ಯ ಚರಿತಾಮೃತ ಚೈತನ್ಯ ಮಹಾಪ್ರಭುನ ಲೀಲದ ಬಗ್ಗೆ ನಮ್ಮ ಐಟಕ್ಕೇನ್ ಬಾ ಸುಮಾರು ಚೈತನ್ಯ ಮಹಾಪ್ರಭು ಸಾಕ್ಷಾತ್ ಭಗವಂತ ಅಂಚದ ಆರ ಮುಲ್ಪ ಬತ್ತು ಸುಮಾರ್ ಲೀಲೆಲೆನ್ ಮಂದೇರ ಐತ ಬಗ್ಗೆ ನಾವು ಈ ಚೈತನ್ಯ ಚರಿತಾಮೃತದ ಸ್ವಲ್ಪ ಸುಮಾರು ಪಂಡ ಆರ 40 ವರ್ಷ ದಾದ ಮಂತೇರು ಪಂಡ 40 ವರ್ಷ ಮುಟ್ಟ ಚೈತನ್ಯ ಮಹಾಪ್ರಭು ಇತ್ತೆರ್ ಆರ್ ಓ ಲೀಲೆ ಮಂತೆರ್ ಪಂಡದ ನಮ್ಮ ಈ ಚೈತನ್ಯ ಚರಿತಾಮೃತ ಕಲ್ಪಂಚದ ಇತ್ತ ನಮ್ಮ ಮೂಜಿನೆ ಅಧ್ಯಾಯ ಲಂಚ ಚೈತನ್ಯ ಚರಿತಾಮೃತಡ್ ಮೂಜಿ ಭಾಗ ಉಂಡು ಆದಿಲೀಲಾ ಮಧ್ಯಲೀಲಾ ಅಂತ್ಯಲೀಲ ಆದಿಲೀಲಡ್ 17 ಅಧ್ಯಾಯ ಮಧ್ಯಲೀಲಡ್ 25 ಅಧ್ಯಾಯ ಅಂತ್ಯಲೀಲಡ್ 20 ಅಧ್ಯಾಯ ಅಂಚ ಟೋಟಲ್ ಆದ ಅಜಿಪತ್ರಡ ಅಧ್ಯಾಯ ಉಂಡು ಚೈತನ್ಯ ಚರಿತಾಮೃತಡ್ ಮೂಜಿ ಭಾಗ ಬೊಕ್ಕ 11,555 ಶ್ಲೋಕ ಅಂಚದ ನಮ್ಮ ಪಂಡ ಈ ವಿದ್ಯೆ ನಮ್ಮಡ ಸದ್ಗುಣನ್ ಕನತ್ ಕೊರ್ಪುಂಡು ಅಂಚ ನಮಕ್ ವಿದ್ಯೆ ಬೋಡು ದೇವೇರ್ನ ಬಗ್ಗೆ ಎಡ್ಡೆ ವಿದ್ಯೆ ಬೋಡು ಪಂಡ ನಿಜವಾಯಿನ ಜ್ಞಾನ ಆದುಪ್ಪುಂಡು ಅಂಚದ ನಿಜವಾಯಿನ ಜ್ಞಾನ ತಿಕ್ಕಂಡು ನಮ್ಮ ಜೀವನಡ್ ಮಸ್ತ್ ಖುಷಿ ಆದುಪ್ಪು ಅಜ್ಞಾನಡ್ದು ನಮಕ್ ದುಃಖ ಬರ್ಪುಂಡು ಜ್ಞಾನಡ್ದು ಸುಖ ಬರ್ಪುಂಡು ಬೊಕ್ಕ ಪುರಾ ಎಡ್ಡೆ ಗುಣ ಬರ್ಪುಂಡು ವಿದ್ಯಾ ದದಾತಿ ವಿನಯಂ ಅಂಚದ ವಿದ್ಯೆ ದಾದ ಬರ್ಪುಂಡು ವಿನಯ ಬರ್ಪುಂಡು ಅಂಚತ್ತುಲೆ ಮುಲ್ಪ ನಮ್ಮ ಈ ಇದೆಂತುಪ್ಪ ಕೇನೊಂದು ಇಜ್ಜಿ ಪ್ರಭುಜಿ ಏನು ಜಿ ಪ್ರಭುಜಿ ಪ್ರಭುಜಿ ಅರೆ ಬರು ಕೇನು ಜಿ ಪ್ರಭುಜಿ ಕೇನು ಜಿ ವಾಯ್ಸ್ ಕೇನುಜಿ ಇತ್ತಲಕ್ಕೆ ಒಂದೊಂದು ಇಜ್ಜಿ ಕೇನೊಂದು ಇಜ್ಜಿ ಪ್ರಭುಜಿ ಪ್ರಭುಜಿ ಕೇನೊಂದಿಜ್ಜಿ ಮೆಸೇಜ್ ಲ ತುತ್ತು ಜೆರಾನ್ ಮೆಸೇಜ್ ಪ್ರಭುಜಿ ಇನ್ನ ವಾಯ್ಸ್ ಕೇನೊಂದು ಇಜ್ಜಿ ಚೂರ್ಲ
ಹರೇ ಕೃಷ್ಣ. ಕೃಷ್ಣ ಪ್ರಭು. ಕೇನೊಂದು ಸೆಕೆಂಡ್ ಮತ್ತೆ Second. ಹರೇ ಹರೇ ಕೃಷ್ಣ. ಇದು ಲ್ಯಾಪ್ಟಾಪ್ ಪ್ರಾಬ್ಲಮ್ ಅಂತ ಜೋಡು. ಹರೇ ಕೃಷ್ಣ ಕೃಷ್ಣ ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ. ಹರೇ ಕೃಷ್ಣ ಮಾತೆರೆಗ್ಲ ಒಂಚು ನಿಮಿಷವೇನ ಸ್ಲೈಡ್ ಶೇರ್ ಮನ್ಪೆ ಪಂಡ ಚೂರು ನೆಟ್ವರ್ಕ್ ಇಶ್ಯೂ ಅಂತ ತೋಜುಂಡು. ಅವೇ ಒಂಜಿ ಸೆಕೆಂಡ್. ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ. ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ. ಹರೇ ಕೃಷ್ಣ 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 ಹರೇ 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 ರಾಮ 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 ಹರೇ ಹರೇ. ಹರೇ ಕೃಷ್ಣ ಒಂಜಿ ನಿಮಿಷವೇನು ಸೆಟ್ ಮನ್ಪೆ. ಹರೇ ಕೃಷ್ಣಿತೆ ಕೇಂಡತೆ ಕೇಂಜಿನ ಪಲ್ನೆಬೆ ಹರೇ ಕೃಷ್ಣ ಮಾತೆರೆಗ್ಲ. ಹರೇ ಕೃಷ್ಣ ಹರೇ ಕೃಷ್ಣ. ಹರೇ ಕೃಷ್ಣ ಹರೇ ಕೃಷ್ಣ ಮಾತೆರೆಗ್ಲ ಚೈತನ್ಯ ಚರಿತಾಮೃತ ಕ್ಲಾಸ್ 10 ಮಾತ ಭಗವದ್ಭಕ್ತರೆಗ್ಲ ಹರೇ ಕೃಷ್ಣ ಅಂಚನಮ್ಮ ಈ ಶ್ಲೋಕ ತಗೊಂಡಿತ್ತ ಖಾಂಡೀಲೆ ಶೂನಿಲೆ ಖಾಂಡಿ ಬೇ ಚಿತ್ತೇರ ಅಜ್ಞಾನಾದಿ ದೋಷ ಕೃಷ್ಣ ಗಾಢ ಪ್ರೇಮ ಹಾಬೆ ಪಾಯಿ ಬೇ ಸಂತೋಷ. ಶ್ರೀ ಚೈತನ್ಯ ನಿತ್ಯಾನಂದ ಅತ ಮಹತ್ವ ತಾನಾರ ಭಕ್ತ ಭಕ್ತಿ ನಾಮ ಪ್ರೇಮ ರಸ ತತ್ವ ಭಿನ್ನ ಭಿನ್ನ ಲಿಖಿಯ ಚಿಕರಿಯ ವಿಚಾರ ಶೂನಿಲೆ ಜಾನಿಯೇ ಸಬ ವಸ್ತು ತತ್ವ ಸಾರಾಂಶದ. ಈ ಚೈತನ್ಯ ಚರಿತಾಮೃತ ನಮ್ಮ ಇಂಚಕ್ಕೇನೋಡೊಂದು ಚೈತನ್ಯ ಚರಿತಾಮೃತಡೆ ಪಂತೆರ್ಪಣಂದು ಚೈತನ್ಯ ಮಹಾಪ್ರಭುನ ಲೀಲದ ಫಲಶ್ರುತಿ ಅಂಜದ. ಈ ಚೈತನ್ಯ ಚರಿತಾಮೃತ ಅಂಚ ನಮ್ಮ ಒವೇ ಗ್ರಂಥ ಅವಡು ಭಗವಂತ ಕೊರ್ನಂಚಿನ ಐನ ನಮ್ಮ ನಂಬ್ರಾದಕ್ಕೇನು ನಿರ್ದಾದ ಅಪ್ಪನು ಅಂಚದ ಎಂಚದ ಇದೆ ನೆಟ್ ಪನೊಂದುಲ್ಲ ನೆತ್ತ ಮೈಮೇಡ್ ನಂಬ್ರಾದಕ್ಕೇನು ನೆಡ್ದ ಮನಸ್ಸದ ಅಜ್ಞಾನದ ಪುರಾ ದೋಷಲ್ಲ ನಿವಾರಣೆ ಆಪುಂಡು ಬೊಕ್ಕ ಕೃಷ್ಣನ ಬಗ್ಗೆ ಗಾಢವಾಯಿನ ಪ್ರೇಮ ಪುಟ್ಟುನಿಗೆಂದುವೇ ಶಾಂತಿ ಮಾರ್ಗ ಪಾಯಿ ಬೇ ಸಂತೋಷ ಅಂಚದೇರೆಗ ಸಂತೋಷ ಬೋಡು ಅಂಚದ ಭಗವಂತನ ಬಗ್ಗೆ ಕೇನೋಡು ಅಂಚ ನಾವು ಈ ಚೈತನ್ಯ ಚರಿತಾಮೃತಲ ಚೈತನ್ಯ ಮಹಾಪ್ರಭುನ ಬಗ್ಗೆನೇ ನಮಗೇನಾರು ಭಗವಂತ ಅಂಚದ ಶ್ರೀ ಚೈತನ್ಯ ಮಹಾಪ್ರಭು ನಿತ್ಯಾನಂದ ಪ್ರಭು ಶ್ರೀ ಅದ್ವೈತ ಪ್ರಭುನ ಮಹಿಮೆ ಬೊಕ್ಕ ಆರ್ನ ಭಕ್ತರ್ನ ಪುದರ್ ಭಕ್ತಿದ ಚಟುವಟಿಕೆ ಬೊಕ್ಕ ದಿವ್ಯ ಪ್ರೇಮ ರಸದ ವಿಚಾರಣ ವ್ಯಕ್ತಿ ಶಾಂತವಾದ ಶ್ರವಣ ಮಂತೇಂಡ ಅಂಚ ನಮ್ಮ ಶಾಂತವಾದ ಶ್ರವಣ ಮನ್ಪೊಡು ಆಯೆ
ಪರಮ ಸತ್ಯದ ಸಾರಣ ತಿರಿಯುನ್ಬೆ ಅಂಚದ್ ಭಗವಂತೇರು ದಾನೆ ದಾದ ಪೂರ ವಿಷಯ ಗೊತ್ತಾಗ್ನೆ ಅಂಚದ್ ಈ ಕೃಷ್ಣದಾಸ್ ಕವಿರಾಜ್ ಗೋಸ್ವಾಮಿ ಆರ್ನ ಈ ಚೈತನ್ಯ ಚರಿತಾಮೃತದ ಕರ್ತೃ ಐನ್ ತರ್ಕಬದ್ಧವಾದ ವಿವೇಕಯುತವಾದ ನೆಟ್ ಬನ್ನಿಸದೆ ಅಂಚದ್ ಇದೆ ನಮ್ಮ ಅಂಚದ್ ಇದನ್ ಕೆನೋಂದೆ ಒಪ್ಪೊಡೊಂದು ಮುಲ್ಪ ಪಂತೆ ಅಂಚದ ನೆಟ್ ನಮ್ಮ ಇತೇತನೆ ಅಧ್ಯಡುಲ ಮೂಜಿನ ಅಧ್ಯಾಯ ಪಂಡ ಚೈತನ್ಯ ಮಹಾಪ್ರಭುನ ಅವತಾರಗ ಬಾಹ್ಯ ಕಾರಣ ಅಂಚದ ಮುರಣಿ ನಮ್ಮ 41ನೇ ಶ್ಲೋಕ ಮುಟ್ಟ ನಮ್ಮ ತೂದಿತ್ತ ಅಂಚದ ತುಲಿ 41 ಇದು ಬತ್ತನ 49 ಶ್ಲೋಕ ಮುಟ್ಟ ಅವು ನಮ್ಮ ತೂಪ ಪಂಡ ಈ ವಿಷ್ಣು ಸಹಸ್ರನಾಮದ ಪಂಡ ಇಟ್ಲ ವರ್ಣನೆ ಬೈದನ ಮಹಾಭಾರತಡ್ಲ ಉಲ್ಲೇಖ ಚೈತನ್ಯ ಮಹಾಪ್ರಭು ಬರ್ಪೇರು ಪಂಡ ನಮಕ್ ಮಹಾಭಾರತಡ್ಲ ನೆತ್ತ ವಿವರಣೆ ತಿಕ್ಕೊಂಡು 5 ಬೊಕ್ಕದ ವಿಚಾರಣ ನಮ್ಮ ಇನ್ನಿತ ಕ್ಲಾಸಡ್ ಚರ್ಚೆ ಮನ್ಪುಗ್ಯಾನ ಶೇರ್ ಮನ್ಪೆ ಒಂಜಿ ನಿಮಿಷ ಒಂಜಿ ಸೆಕೆಂಡ್ ಅವೇ ಹರೇ ಕೃಷ್ಣ ಅಂಚ ಒಲ್ಪ ನಮ್ಮ ಉಂತದಿತ್ತ ಅಲ್ಲಿ ತಿನ್ನಿತ ಕ್ಲಾಸಡ್ ನಮ್ಮ ಕಂಟಿನ್ಯೂ ಮನ್ಪುಗ 49 ಶ್ಲೋಕ ಆತನು ನಮ್ಮ ತೂದಿತ್ತನೆಕ್ ದುಂಬುದ ಕ್ಲಾಸಡ್ ಅಲ್ತ್ ಇಣಿತೇನೆ ಕಂಟಿನ್ಯೂ ಮನ್ಪುಗ ಹರೇ ಕೃಷ್ಣ ಅಂಚದ ಐವ ಅಂಚದ ಅಂಚದ ಭಾಗವತದ ವಿಚಾರನ್ ಪನ್ನೊಂದಿತ್ತೆ 5ನೇ ಶ್ಲೋಕ ನಮಕ್ ತೆರಿಪಾದೇರು ಪಣಕ್ ಮುರಲ್ಲ ನಮ್ಮ ತುಯ್ಯ ವ್ಯಕ್ತ ಕರಿ ಭಗವತೆ ಕಹೆ ಭಾರ ಭಾರ ಕಲಿಯುಗೆ ಧರ್ಮ ನಾಮ ಸಂಕೀರ್ತನ ಸಾರ ವ್ಯಕ್ತ ಪಣ ಸ್ಪಷ್ಟವಾದ ಕರಿ ಪಣ ಮನ್ಪುನಲ್ಪ ಭಾಗವತೆ ಶ್ರೀಮದ್ ಭಾಗವತಡ್ ಕಹೆ ಅರ ಪನ್ಪೆರು ಭಾರ ಭಾರ ಪಣ ಕುಡ ಕುಡ ಬೆಂಗಾಲಿಡ್ ಭಾರ ಭಾರ ಪಣ ಕುಡ ಕುಡ ಕಲಿಯುಗೆ ಪಣ ಕಲಿಯುಗಟ್ ನಮ್ಮ ಅಂಚಿನ ಯುಗಟ್ಟುಲ ಮಸ್ತ್ ದೇತ್ತು ಪಾಡ್ನ ಯುಗ ಪಣ ಅಧರ್ಮದ ಯುಗ ಕಲಿಯುಗ ಪಣ ಹೈಯೆಸ್ಟ್ ಪಣ ಸತ್ಯಯುಗಕ್ಕೂ ಆಪೋಸಿಟ್ ಸತ್ಯಯುಗಟ್ಟು ನೆಕ್ ಆಪೋಸಿಟ್ ಇರೋ ಒಂತೆ ಜನ ತಿಕ್ವೇರಿಗೆ ಧರ್ಮ ಆಚರಣೆ ಅಂತ ಅಂಜದ ಕಲಿಯುಗಡ್ ಅಂಚತ್ ಮಾತಿರ್ಲ ಆ ಧರ್ಮಡುಲ್ಲೇರು ಅಂಚದ ಐಟ್ ಧರ್ಮ ನಾಮ ಸಂಕೀರ್ತನ ನಿಜವಾಯಿನ ಧರ್ಮ ಇಂಚಿನ ಪವಿತ್ರ ಶ್ರೀಕೃಷ್ಣ ನಾಮದ ಸಾಮೂಹಿಕ ಪಠನನೆ ಅವೇ ಸಾರ ಸರ್ವಸ್ವ ಇನ್ನು ಮುಲ್ಪ ಪಂತೆ ಶ್ರೀಮದ್ ಭಾಗವತಡ್ ಕೂಡ ಕೂಡ ನಿಶ್ಚಲವಾದ ತಿರಿಪಾದೆ ನಮ್ಮ ಕೆಲವು ನೆಕ್ಕದುಂಬದ ಕ್ಲಾಸ್ ಇಡ್ಲ ತುಯ್ಯ ಅಂಚದ ಈ ಕಲಿಯುಗಡ ಧರ್ಮ ಪಂಡ ಭಗವಂತನ ಕೃಷ್ಣನ ಪವಿತ್ರ ನಾಮವಲೆ ಸಾಮೂಹಿಕ ಕೀರ್ತನೆ ಅವೇ ಸಾರ ಸರ್ವಸ್ವ ಪಂಪುನೇನ ತೆರಿಪಾದೆ ನೆಕ್ಸ್ಟ್ ನಮ್ಮ ಶ್ಲೋಕ 51 ಅಂಚದ ಮುಲ್ತು ಶಾರ್ಟ್ ಮನ್ಪುಗೆ ಅನ್ ಪನ್ಪೆ ಬೊಕನಿಕ್ಲು ಮಾತಿರ್ಲ ಪಲ್ಲೆ 2 ಸರಿ ಪನ್ಪೆ ಅವೇ ಅಂಚದ ಇತಿ ದ್ವಾಪರ ಉರ್ವ ಈಶಾ ಸುಸ್ತುವನ್ ಜಗಂತ್ರ ವಿಧಾನೇನ ಕಲಂ ಅಪಿ ಯಥಾ ಶೃಣು ಇತಿ ದ್ವಾಪರ ಉರ್ವ ಈಶಾ ಸ್ತುವಂತಿ ಜಗದೀಶ್ವರ ಈಶ್ವರಂ ನಾನಾ ತಂತ್ರವಿಧಾನೇನ ಕಲಂ ಅಪಿ ಯಥಾ ಶೃಣು ಬಾರಿ ಪೊರ್ಲುಡು ವರ್ಣನೆ ಮಂದಿರ ನೋ ಪುರ ನಮಕ್ ಭಾಗವತಡ್ ಪ್ರತಿಯೊಂದು ವಿಷಯ ಎಲ್ಲ ನಮಗೆ ಗೊತ್ತಾಪನು ತುಲಿಯ ನನವರ ಪನ್ಪೆ ಬೊಕ ನಮ್ಮ ಮಾತೆಲ್ಲ ರಿಸೈಟ್ ಮನ್ಪುಗ ಭಾರಿ ಸ್ಪಷ್ಟವಾದ ಇತಿ ದ್ವಾಪರ ಉರ್ವ ಈಶಾ ಸ್ತುವಂತಿ ಜಗದೀಶ್ವರಂ ನಾನಾ ತಂತ್ರ ವಿಧಾನೇನ ಕಲೌ ಅಪಿ ಯಥಾ ಶೃಣು ಹರೇ ಕೃಷ್ಣ ಮಾತೆಲ್ಲ ಶ್ಲೋಕ ಪಲ್ಲೆ ಹರೇ ಕೃಷ್ಣ
इति द्वापर ऊर्व ईशा स्तुवन्ति जगदीश्वरम् नानातन्त्रविधानेन शृणु अपि यथा शृणुम् द्वापर ऊर्व ईशा स्तुवन्ति जगदीश्वरम् हरे कृष्ण। इति द्वापर उर्व ईशा स्तुवन्ति जगदीश्वरं नानातन्त्रविधानेन कलौ अभियता शृणु इति इंच द्वापरे द्वापर युगट ईशा उरु ईशा ओ राजा स्तुवन्ति अक्ल प्रशंसे गैपर जगद ईश्वरम जगತ್ತದ ಪ್ರಭು ನಾನಾ ವಿಧ ಬೇತೆ ಬೇತೆ ನಾನಾ ಪಂಡ ತಂತ್ರ ಪಂಡ ಧರ್ಮ ಗ್ರಂಥದ ವಿಧಾನೇನ ನಿಯಮಲೆಗ ಕಲವು ಕಲಿಯುಗಟ್ ಅಪಿ ಕೂಡ ಯಥಾ ಓ ತರಣಾದ ಶೃಣು ದಯದಿದ ಕೇಳ್ನ ಅಂಚದ ಭಾಗವತಡ್ ಬರ್ಪುನಂಚಿನ ಶ್ಲೋಕ 11ನೇ ಸ್ಕಂದ ಬಾರಿ ಪೊರ್ಲೋಟ್ ಪನ್ಪರು ನಿಮಿ ಮಹಾರಾಜರ ಬೊಕ್ಕ ನವಯೋಗೇಂದ್ರ ಅಲ್ಪ ಈ ಸಂಭಾಷಣೆ ಬರ್ಪುಂಡು ಅಂಜದ ದಾದಪ್ಪನೊಂದು ಲೆರ್ತುಲೆ ಓ ರಾಜ ಈ ರೀತಿಯಾದ ದ್ವಾಪರ ಯುಗಟ್ ಜನಕುಲು ಜಗತ್ ಪ್ರಭುನು ಪೂಜಿಸೈರು ಕಲಿಯುಗಡ್ಲ ಅಕಲ್ ಧರ್ಮ ಗ್ರಂಥಲೆಡ್ ನಿರೂಪಿಸೈನ ನಿಯಮದ ಪ್ರಕಾರ ಪರಮ ಪುರುಷನ ಪೂಜಿಸಾವೇರು ನೆತ್ತ ಬಗ್ಗೆ ಇತ್ತೆ ದಯದೀದ್ ಐತ ಬಗ್ಗೆ ಏನರ್ದು ಕೇಳಲ್ಲ ಅನ್ಪಂಡ ನೆಟ್ಪನ್ನೊಂದು ಪೋಪೇರು ಪಂಡ ದ್ವಾಪರ ಯುಗಟ್ ಜನಕ್ಲು ಆ್ಯಕ್ಚುಲಿ ಮೂರ್ತಿ ಪೂಜೆ ಮತ್ತು ಮಂತದ ಪಂಡ ಶಾಸ್ತ್ರ ಕೊಡ್ದಿತ್ತೆ ಪಂಡ ಒಂಜೊಂಜಕ್ಕೆ ಯುಗ ಧರ್ಮ ಉಂಡು ಯುಗ 4 ಯುಗ ಉಂಡು ನಮಗೆ ಗೊತ್ತುಂಡು ಸತ್ಯಯುಗ ಕುಡಂಜಿ ಪುದರ್ ಕೃತಯುಗ ಅಂದ್ಲ ಪನ್ಪೇರು ಬೊಕ್ಕ ಐದು ಬೊಕ್ಕ ತ್ರೇತಾಯುಗ ದ್ವಾಪರ ಯುಗ ಐದು ಬೊಕ್ಕ ಲಾಸ್ಟ್ದ ಯುಗ ಕಲಿಯುಗ ನಮ್ಮ ಉಪ್ಪ ಕಲಿಯುಗ ಅಂಡ ನೆಕ್ ದುಂಬುದ ಯುಗತ್ತ ಇದನ್ ಪನ್ಪುನೆ ಅಂಚದ ನೆಕ್ ದುಂಬುದ ಯುಗಟ್ಟು ದ್ವಾಪರ ಯುಗಟ್ಟು ಅಪಗ ಒಂಜಿ ಮನುಷ್ಯ 1000 ವರ್ಷ ಬದುಕೊಂತೆಗೆ 1000 ವರ್ಷ ಒಂಜಿ ಮನುಷ್ಯನ ಆಯುಷ್ಯ ಇತ್ತು ಕಲಿಯುಗಣ್ಣ ಮಾತು ಬದುಕುಜ ನಮ್ಮ ಅಪ್ಪ ಈ ದೇಹ ತ್ಯಾಗಮಂತು ಪೋಪ ಪನೇರ ಸಾಧ್ಯ ಅದೇ ಪಣ ಇಂದುವೆ ಅಂಚಾದ ಬರ್ತುಂಡು ಹೆಚ್ಚೆಂಚಿನ ತೊಲೆ ವಾಟ್ಸಪ್ಪು ಫೇಸ್ಬುಕ್ಕು ನೆಟ್ ಮತ್ತು ಎತ್ತೆತ್ತು ಆಕ್ಸಿಡೆಂಟ್ ಆಯ್ನ ಬೊಕ್ಕ ಹಾರ್ಟ್ ಅಟ್ಯಾಕ್ ಆಯ್ನ ಇಂಚಿಂಚ ಸೈತ ನಕಲಂದು ಬರ್ಪುಂಡು ಹೆಚ್ಚಿನಕಲು ತೂಪೇರ ಐಟೆ ಟೈಮು ಆಯ್ನ ಜನ ಸ್ಪೆಂಡ್ ಮನ್ಪುನಕ್ಲು ಉಪ್ಪುನೆ ಈ ಭೌತಿಕ ಜಗತ್ತಡು ಓಕೆ ಒಂಜಿ ಮಲ್ಲಂದು ಆದುಪೋತುಂಡು ಎಡಿಕ್ಟ್ ಆದುಪೋತುಂಡು ಅದೇ ಮೊಬೈಲ್ ಮಯಮಿದಂ ಜಗತ್ ಅಕ್ಲೆಗ್ ಈಶಾವಾಸ್ಯಮಿದಂ ಜಗತ್ ಅತ್ ಈಶಾವಾಸ್ಯಮಿದಂ ಸರ್ವಮತ್ ಮೊಬೈಲ್ ಮಯಂ ಇದಂ ಜಗತ್ ಮತ್ತೆ ಪೂರಲ ದಾದ ಆದ್ಬಿಡ್ತು ಮೊಬೈಲೇ ಆದ್ಬಿಡ್ತು ಮೊಬೈಲ್ ಇಜ್ಜಿಂದ ಹೋ ಕೆಲಸಲ ಆ ಪೂಜಕಲ ಅತ್ತು ಪಂಡ ಇತ್ತು ಎಡಿಕ್ಟ್ ಆದ್ಬಿಡ್ತೇರ್ ಪಂಡ ಅಯ್ಯೋ ಪನೇರ್ನೇ ಸಾಧ್ಯ ಜಂಚಿನ ಆಂಡಲ ಗೊತ್ತಾಪುಜಿ ರೋಡ್ ನಡ್ತೊಂದು ಮಾಡ ಸೀದಾ ಗಾಡಿದ ಮೇಲಿಗೆ ಬೂರ್ನಲ್ಲಿ ನೋಡಿ ಎತ್ತು ನಮೈತೆ ಮಾರ್ಕೆಟ್ ಆಗಿ ಮತ್ತು ಫೋನ ತುಪ್ಪ ಕೆಲವು ಇಂಚೆಂಚು ಮೊಬೈಲ್ ಹೊತ್ತು ಸೀದಾ ಎದುರು ಗಾಡಿ ಬತ್ತಲ್ಲ ಗೊತ್ತಿ ಇಂಚೆಂಚು ನಾವು ಪಂಡ ಫುಲ್ ಆತ್ತು ಮೊಬೈಲ್ಡ್ ಕಲಿಯುಗಡ್ ಜನಕ್ಲು ಎಂಟ್ರ್ ಆದುಲ್ಲೆ ಅಂಚಿನ ಅವಸ್ಥೆ ಬೈದನು ಅಂಚತ್ತುಲೆ ಪಂಡ ಅವು ಎತ್ತು ಒಂಜಿ ಪಂಡ ಒಂಜಿ ಅವಲ ಒಂಜಿ ಲೆಕ್ಕ ತೋಂಡ ನಮ್ಮ ನಶೆ ಇತ್ತು ಲೆಕ್ಕನೇ ಆತು ಅವು ಇಜ್ಜಿನ ಆಪುಜಿ ಪಂಡ ತುಲೆ ಐನು ನಮ್ಮ ಐನ್ಲ ಯೂಸ್ ಮನ್ಪುಲೆ ಐನು ಸರಿ ತರೀಕ ಪಂಡ ಐತೆ ನಮ್ಮ ಕ್ಲಾಸ್ಗೆ ಏನಾರ ತುಲೆ ಪ್ರಭುಪಾದ್ ಪನ್ಪೇರು ನಮ್ಮ ಉವೇ ವಸ್ತನಿಗೆ ಪಂಡ ಕೃಷ್ಣನ ಸೇವೆಗೋಸ್ಕರ ಯೂಸ್ ಮನ್ಪುಡಿ ಅಂಚಂದ ಅವು ತಪ್ಪತ್ತು ಅಂಚದ ನಮ್ಮ ಎಡಿಕ್ಟ್ ಆತನೇ ಸ್ಪಿರಿಚುವಲ್ ಅದು ಮಾತ್ರ ಜವು ಎಡ್ಡೆ ದುಲೆ ಅಂಚ ನಮ್ಮ ಇಂಚೆ ಅಂಡ ಹೌದಲ್ಲ ಪ್ರಾಬ್ಲಮ್ ಇಜ್ಜಂಚ ಪಣ ಇಂಚ ದೇವೇರ್ನ ಬಗ್ಗೆ ಕೇನರೆ ಓದಿಯರೆ ಅದೇ ಪಣ ಅವು ಎಡ್ಡೆ ಕೆಲಸ ಕೆಲವರ ಐಟತ್ತು ಬೇತೇನೆ ಪಣ ದೇವೇರ್ನ ವಿಷಯಡ್
ನಮ್ಮ ಏತ್ ಪಂಡ ಈ ತಂತ್ರಜ್ಞಾನನ ಐಕ್ ಯೂಸ್ ಮನ್ಪೊಡು ಇದೇನು ಪ್ರಭುಪಾತ್ ಪನ್ಪೇರು ಅಂಚ ತುಲೆ ಅವು ಮತ್ತೆ ಇತ್ತೆ ನಮಕ್ ಏತ್ ಅವಲೊಂಜಿ ನಮ್ಮ ತುಲೆ ಟೈಮ್ ಒರಿಪಾಯರ್ ಒಪ್ಪನ ಇಚ್ಚಿಂಡ ಇತ್ತೆ ನಮ್ಮ ಓಲ ಪೋದು ಅಂಚದು ಗುರುಕುಲಾಡು ಕುಲ್ಲುದು ಆ ಗುರು ಪಂಡದು ಕೊಡ್ದ ಅವು ಮತ್ತೆ ಕಲ್ಪನ ಕಾಲನೆ ಸಾಧ್ಯನೇ ಇಜ್ಜಿ ಅಂಚದಿತ್ತೆ ಮೊಬೈಲ್ದ ಮೂಲಕ ನಮ್ಮ ಇಲ್ಲಡು ಕುಲ್ಲುದೆ ಪೊರ್ಲುಡು ನಮ್ಮ ದೇವರನ ಬಗ್ಗೆ ಕಲ್ಪಲಿ ಕುಲ್ಲು ನಾಡೆಗ್ ತುಲೆ ಅವಲೊಂಜಿ ನೆಟ್ ದೇವರನ್ನು ಆಂಡ ಭಕ್ತರೈನ ಸರಿ ಯೂಸ್ ಮನ್ಪೇರು ಸದುಪಯೋಗ ಮನ್ಪೇರು ಭಕ್ತರ ಮೊಬೈಲ್ನ ಲ್ಯಾಪ್ಟಾಪ್ನ ಗಾಡಿನ ಇದೇನು ಮತ್ತೆ ಅಕ್ಲ ಸದುಪಯೋಗ ಮನ್ಪೇರು ಓಕೆ ಅಕ್ಲ ಜನ್ಮನ ಸಾರ್ಥಕ ಮನ್ಪೇರು ಯೂಸ್ ಮನ್ಪೇರು ದೇವರನ ಬಗ್ಗೆ ತೆರಿಯೋನೇರಿ ಯೂಸ್ ಮನ್ಪೇರು ಶಾಸ್ತ್ರನ ಶ್ರವಣ ಮನ್ಪೇರು ಅಧ್ಯಯನ ಮನ್ಪೇರು ನೆಕ್ ಯೂಸ್ ಮನ್ಪೇರು ಅವು ಸದುಪಯೋಗ ಅಂಚದು ಬಾಕಿದಕ್ಲು ಹೆಚ್ಚಿನಕ್ಲು ಒಯ್ಕ್ ಯೂಸ್ ಮನ್ಪೇರು ಅಕ್ಲ ಪೊಕ್ಕ ಟೈಮ್ ವೇಸ್ಟ್ ಕಾಲಕ್ಷೇಪ ಮನ್ಪೇರು ಟೈಮನ್ನು ವೇಸ್ಟ್ ಮನ್ಪಂಡು ಅವು ಬೋಡು ತುಲೆ ಎತ್ತೋ ಜನ ಪನ್ಪೇರು ನಮ್ಮ ಭಗವದ್ಗೀತೆ ಕ್ಲಾಸ್ ಆಪುಂಡು ಭಾಗವತಂ ಕ್ಲಾಸ್ ಆಪುಂಡು ಬಲೆ ಎಂಕ್ಲೆ ಟೈಮ್ ಇಜ್ಜಿ ಮತ್ತೆ ಫೇಸ್ಬುಕ್ಡು ಕುಲ್ಲರೆ ಟೈಮ್ ಉಂಡು ಯೂಟ್ಯೂಬ್ಡು ಕುಲ್ಲರೆ ಟೈಮ್ ಉಂಡು ಅತ್ತೆ ಅಕ್ಲೆಗ್ ಇನ್ಸ್ಟಾಗ್ರಾಮ್ ಬೇತೆ ಇಂಚಿಂಚಿನ ಸೋಷಿಯಲ್ ಮೀಡಿಯಾ ಸುಮಾರು ಉಂಟು ಅಂಚದ ಐಟ್ ಮಾತ ಕೊರ್ರೆ ಟಿವಿಡ ನೆಕ್ ಮಾತ ಕೊರ್ರೆ ಟೈಮ್ ಉಂಡು ಆಂಡ ದೇವೇರ್ನ ಬಗ್ಗೆ ಕೇನರೆ ಅಕ್ಲೆಗ್ ಟೈಮ್ ಇಜ್ಜಿ ದೇವರೇ ಕೊರ್ರೆ ಟೈಮ್ ಇಜ್ಜಿ ಇಂಚಾಂಡ ಬೊಕ್ಕ ನಮ್ಮ ತುಯ್ಯ ಅದೇ ಬೊಕ್ಕ ಸೈತನೆ ಅದು ಬೊಕ್ಕ ಭಯಂಕರ ಪ್ರಾಬ್ಲಮ್ ಆಪ ಕೊಡೆಲ್ಲ ತುಯ್ಯ ಇಂಚಿಂಚಿನ ನರಕಡ್ ಪಾಡ್ದು ಯಮದೂತೆರು ಸೂಕರ ಪರ್ನಾಕ್ಲೆಗ್ ಬೊಕ್ಕ ಬೇತೆ ಕುಂಬಿಪಾಕ ಎಂಚಿ ಸುಮಾರು ಟೈಪ್ದ ನರಕ ಉಂಟು ಅಂಚದ ಅಲ್ಪ ಅಂಜಂಜಿನ ಶಿಕ್ಷೆನ ಅಕ್ಲ ಅನುಭವಿಸೋಣ ಅಂಚದ ನಮ್ಮ ತುಲೆ ನಮ್ಮ ಜೀವನ ಅನ್ಪಂಡು ದೇವರನ್ನ ಸೇವೆಗೆ ಯೂಸ್ ಮಂತ ನಮ್ಮ ಜನ್ಮ ಸಾರ್ಥಕ ಮೊಬೈಲ್ನೆಲ್ಲ ಅಂಚದ ನಮ್ಮ ಮೆಟೀರಿಯಲ್ನ ಸ್ಪಿರಿಚುವಲ್ ಆದ ಕನ್ವರ್ಟ್ ಮನ್ಪೋಡು ತುಲೆ ಮೊಬೈಲ್ ಅಂತೂ ಮಾತೆಲ್ಲ ಆಸಕ್ತಿ ರಾದುಲ್ಲೆ ಅವು ತೂಪುನೇನು ತೂಪುನೇಟ್ ಅಂಡ್ ಅಕ್ಲ ಚೂರು ಚೇಂಜ್ ಮಂತ ನಾನು ಆ ಭೌತಿಕ ಇದೇನು ಕೇನುನ ತಿರಿಯೋನ ಬದಲು ಅಧ್ಯಾತ್ಮದ ನೆಟ್ಟು ಆಸಕ್ತಿ ರಾಂಡ್ ತುಲೆ ಮಲ್ಲ ಬಂಗಲ ಇಜ್ಜಿ ಚೂರು ಮೆಲ್ಲ ಅಕ್ಲು ಬರ್ಪೇರು ಅಂಚೆ ಎತ್ತೋ ಜನ ಉಪ್ಪೇರು ನೆಟ್ಲ ಎತ್ತೋ ಜನ ಭಕ್ತರು ದುಂಬು ಪಣೆ ಏನೊಂಜಿ ಫ್ರೆಂಡ್ ಉಲ್ಲೇರು ಆರು ದುಂಬು ಪಂಡ ಆರು ನೆಟ್ ಬಸ್ ಡ್ರೈವರ್ ಓಕೆ ಇತ್ತೆ ಪಿದೆಯುಡು ಉಲ್ಲೇರು ಮುರಲ್ಲ ಇಂಚುಪ್ಪಲ್ಲ ಫೋನ್ ಮಂತೇರು ಒಂಜಿ ವಾರ ಅವು ಅಂಚದು ನೈಟ್ ಪಂಡಾರು ಟ್ಯಾಂಕರ್ಡ್ ಡ್ರೈವರ್ ಮಲ್ಲ ಹೆವಿ ಟ್ಯಾಂಕರ್ ಪಂಡಾರಿಗೆ ಅತ್ತು ಸುಮಾರು ಗಂಟೆ ಟ್ರಾವೆಲ್ ಮನ್ಪಡ ಅಂಚದ ಅಪಗ ಐತೆ ದುಂಬಾರು ಪಿಕ್ಚರ್ದ ಪದ್ಯಕ್ಕೆ ಏನೊಂದ ಬೇತೆ ಇಂಚಿ ನನ್ನ ಪಿಕ್ಚರ್ ತೂನ ಅಂಚ ಟೈಮ್ ಸ್ಪೆಂಡ್ ಬರೀತಾರೋ ಅಂಚೆ ಒಂಜಿ ಚೂಲೆ ಬೇಸ್ಟ್ ಮನ್ಪುಜರಿ ಇತ್ತೆ ದೇವರನ ಬಗ್ಗೆನೇ ಕೇನೇರು ಯೂಸ್ ಮನ್ಪು ಭಾಗವತದ ವಿಷಯ ಒಂಜಿ ಫೋನ್ ಮಂತಲ್ಲ ನಾ ಒಂಜಿ ಗಂಟೆ ಮತ್ತೆ ಪಾತೇರುವೆ ಭಾಗವತದ ಇಂಚ ಸ್ಟೋರಿ ಅರಿಗೆ ಏತ್ ಅರ್ಥ ಆತಂಡು ಬೊಕ್ಕ ಕೆಲವು ಡೌಟ್ಸ್ ಇತ್ತನ ಕೇನ್ವೇರು ತುಲೆ ಅಂಚ ಪಂಡ ಉಪ್ಪುಂಡು ಆಂಡ ಏನು ನಮ್ಮ ಅಧ್ಯಾತ್ಮವಾದ ಪರಿವರ್ತನೆ ಮನ್ಪೋಡು ಭೌತಿಕನ ಸ್ಪಿರಿಚುವಲ್ಗೆ ಕನ್ವರ್ಟ್ ಮನ್ಪೋಡು ಅಂಚ ನಮ್ಮ ಇತ್ತೆ ಭೌತಿಕ ಪ್ರಜ್ಞೆಡು ಉಲ್ಲ ನಮ್ಮ ಉ ಪ್ರಜ್ಞೆಗೆ ಬರೋಡು ಪಂಡ ಆಧ್ಯಾತ್ಮಿಕ ಪ್ರಜ್ಞೆಡು ಅಂಚದ ಪ್ರಭುಪಾದ್ಲ ನಮಗೆ ಗೊತ್ತುಂಡು ಆಲ್ರೆಡಿ ಹೆಚ್ಚಿನ ಭಕ್ತರಿಗೆ ನಾವು ರಿಪೀಟ್ ಪನ್ಪೆ ಚೈತನ್ಯ ಚರಿತಾಮೃತಡೆ ನುವೆ ನಮ್ಮ ಇತ್ತಕ್ಕೆ ಏನು ಬತ್ತೆ ಈ ಚೈತನ್ಯ ಚರಿತಾಮೃತಡೆ ಒಂಜಿ ಶ್ಲೋಕ ಉಂಟು ಅಂಚದ ಈ ಮಾಯಡ್ ಬೂರ್ನಾಕ್ಲೆಗ್ ಅಂಚದ ಪೂರ ಮಾಯಡ್ ಬೂರ್ದು ಬಿಡ್ತಾರೆ ಅಂಚದ ಮಾಯಡ್ ಪಿದೆ ಬರ್ಪಣ ಅತಿ ಈಸಿ ಅತ್ತು ಅಂಚದ ಮುಲ್ಪ ಮಧ್ಯಲಿ ಇಲ್ಲದ 20ನೇ ಅಧ್ಯಾಯ ಮಾಯಾ ಮುಗ್ಧ ಜೀವೇರ ನಾಹಿ ಸ್ವತಃ ಕೃಷ್ಣ ಜ್ಞಾನ ಅಕಲ್ಡ ಸ್ವತಃ ಕೃಷ್ಣನ ಜ್ಞಾನ ಇಜ್ಜಿ ಅಂಚದ ಅಕಲ್ ದಾದವನ್ ಪೋಡು ಪಂಡ ದೇವೇರು ಎತ್ತು ಒಂಜಿ ದಯ ತೋಜಾದ ಪಂಡ ಈ ಕಲಿಯುಗದಕ್ಲೇನು ಉದ್ಧಾರ ಮನ್ಪೆರೆಗೋಸ್ಕರನೇ ಪೂರ ಲಿಪಿಬದ್ಧ ಮಂದೇರು ವೇದವ್ಯಾಸರು ಕೃಷ್ಣ ದ್ವಾಯಪಾಯನ ವ್ಯಾಸರು ಪೂರ ವೇದ ಪುರಾಣಲೇನು ಇತಿಹಾಸಲೇನು ರೈಟಿಂಗ್ ಫಾರ್ಮ್ ಕನ್ನದೆ ನಮ್ಮ ಭಾಗವತಡ್ಕೇನು ಬಾ 4ನೇ ಅಧ್ಯಾಯ ಅಂಚದ ಜೀವೇರ ಕೃಪಾಯ ಅಂಚ ಜೀವದ ಮಿತ್ ಕೃಪೆ ತೋಜಾದ ದಾದ ಮಂತೇರು ವೇದ ಪುರಾಣನ್ ರಚನೆ ಮಂತೇರು ಅಂಚದ ಐನ್ ನಮ್ಮ ದಾದ ಮನ್ಪುಡ ಐನ್ ಕೇನೋಡು ಐನ್ ತೆರಿಯೋಡು ಅಂಚದ ತೆರಿದ ನಮ್ಮ
ಜನ್ಮ ನಮ ಸಾರ್ಥಕ ಅನ್ಬಿಡ ಪ್ರಭುಪದ ಮುಲ್ಪ ಸ್ಪಷ್ಟವಾದ ಪಂತ ತುಲೆ ಮಾತೆಲ್ಲ ಮುಲ್ಪ ದೇವರೇನು ಮಾರತ್ತದ ಬದುಕೊಂದಿಲ್ಲ ಈ ಭೌತಿಕ ಜಗತ್ತಲ್ಲಿ ಅಂಚ ನಮ್ಮ ದೇವರೇನು ಅಪ್ಪಲ ಮರಪೆರವಲ್ಲಿ ನಮ್ಮೂರನ್ನು ತೂದಿತ್ತ ಪ್ರಭುಪದ ಪನ್ಪೇರು ಭಾಗವತಂದ ಭಾವಾರ್ಥ ಮಲ್ಲ ಲಾಸ್ ವಿಷ್ಣು ಪುರಾಣ ಪಂತೇರಿಗೆ ದೇವರೇನು ಮಾರಪ್ಪನಾಗೆ ಅಂಚದ ವಿಸ್ಮೃತಿ ఆయన జీవినక్లు ఇజిన బద్ధ ఆత్మేరు ಕಂಡೀಷನ್ ಸೋಲು ಅಂತ ಪಂಪೇರು ಇಂಗ್ಲೀಷ್ ಭಗವಂತನೊಟ್ಟಿಗೆ ಅಕ್ಕಲ ಸಂಬಂಧ ನಕ್ಲು ಮರತ್ತದರಿಗೆ ನಮ್ಮ ಮಾತೇರ್ಲ ನಮ್ಮ ಮಾತೇರ್ನೆಲ್ಲ ಉಂಡತೆ ಶಾಶ್ವತವಾಯಿನ ಸಂಬಂಧ ಉಂಡು ದೇವರನೊಟ್ಟಿಗೆ ಬೇತೇರ್ನ ಸಂಬಂಧ ಉಂಡು ಅವುಲ ಶಾಶ್ವತ ಆಯ್ತು ಅವು ಶರೀರದ್ದು ಕನೆಕ್ಟ್ ಆಯ್ನ ಶರೀರ ಯಾಪ ಬೂರುಂಡು ಅಡೆಗೆ ಸಂಬಂಧ ಕ್ಲೋಸ್ ಅದಕ್ಕೆ ಸಂಬಂಧ ಫಿನಿಶ್ ಬೊಕ್ಕ ಇಚ್ಚಿ ನಮ್ಮ ದೇಹತ್ಯಾಗವಂತ ಪೋಣ್ ಎಂಚಿನ ಎತ್ತು ಮಲ್ಲ ಸಂಬಂಧ ಎತ್ತು ಪನ್ಪೇರು ಕೃಷ್ಣ ಗರುಡ ಪುರಾಣ ಗರುಡ ಪಣ ಅಕ್ಲು ಪೋಯರು ಪಂಡ ಅಕ್ಲು ಎತ್ತು 1000 ವರ್ಷ ಬುಲಿತಲ್ನಾಗೆ ಸೈತನಕ್ಲು ಪಿರ ಬರ್ಪುಣಕ್ಲತ್ತು 1000 ವರ್ಷ ಬುಲಿತಾನೆ ಕೃಷ್ಣನೇ ಪನ್ಪೇರು ಗರುಡ ಪುರಾಣ ಎತ್ತು ವರ್ಷ ಆಗಲು ಬುಲಿತಲ್ನಾಕ್ಲು ಸೈತನಕ್ಲು ಪಿರ ಬರ್ಪುಜಾರ ಅಂಚದ ನಮ್ಮ ಇದನ್ನ ಅರ್ಥ ಮಂತು ಅಂಚ ನಮ್ಮ ಸಂಬಂಧ ತುಲೆ ನಮ್ಮ ಸ್ಟ್ರಾಂಗ್ ಸಂಬಂಧ ಏರ್ನೊಟ್ಟಿಗೆ ಒಪ್ಪುಡು ದೇವರನೊಟ್ಟಿಗೆ ಬಾಕಿದಕ್ಲೆ ಸಂಬಂಧ ದಿಯರ ಬಲ್ಲಿಂದ ಇಚ್ಚಿ ಮಾತೇರ್ನೊಟ್ಟಿಗೆ ಸಂಬಂಧ ದೇವಡು ಭಕ್ತರ್ನೊಟ್ಟಿಗೆ ದೇವಡು ಮೈನಾದ ಅಂಚದು ಎಡ್ಡೆ ವ್ಯಕ್ತಿನಕ್ಲೆ ಓಕೆ ನಮ್ಮ ಸಂಬಂಧ ಒಪ್ಪೋಡು ಅಪ್ಪಾಗ ಆಕ್ಲ ಎಡ್ಡೆ ಗುಣ ನಮಗೆ ಬರ್ಕೊಂಡು ಅಂಚದು ಬೊಡ್ಚಂದ ದುರ್ಗುಣ ತಕ್ಕೊಂಟಿಗೆ ಅಂಚ ನಮಗೆ ಕೆಲವು ವ್ಯವಹಾರ ಮನ್ಪಡ ಅಪ್ಪನಾಂಡ ಏತು ಬೋರ್ಡ್ ಆತೆ ಲೆಕ್ಕರ್ ಜಾಸ್ತಿ ಇಚ್ಚಿ ಇಟ್ಲ ನಮ್ಮ ಅಕ್ಲೇನ ಒಯ್ಕ್ ಕನಾಯರ ತೋಡು ಭಗವಂತನ ಕೈತಡೆ ಕನಾಯರ ತೋಡಾಕಲ್ದಾನೆ ಅವೇ ಪಾತೆರೋಡು ಭಗವಂತನ ಬಗ್ಗೆನೇ ಚರ್ಚೆ ಮನ್ಪೋಡು ಶಾಸ್ತ್ರ ಡಿಂಚ ಪಂತೇರು ಅಂಚದು ಐತೆ ಚಾತುರ್ಮಾಸ್ಯಡು ಭಗವಂತನ ಬಗ್ಗೆ ಐನಾತ್ಕೀಯ ನೋಡಿಗೆ ಅಂಚದು ಮಸ್ತ್ ಪುಣ್ಯ ಬರ್ಪುಣಿಗೆ ನಮ್ಮ ಪೂರ ಪಾಪ ಪೋಪುಣಿಗೆ ಅಂಚ ತುಲಿ ಎತ್ ಪಂತೇರು ಅಂಚದ ಐತ ಬಗ್ಗೆ ಮತ್ತೆ ನಮ್ಮ ಚರ್ಚೆ ಮನ್ಪೋಡು ಅಂಚದು ಎತ್ತು ಸ್ಪಷ್ಟ ಪನ್ಪೇರು ಚೈತನ್ಯ ಚರಿತಾಮೃತ ಬರ್ತನದು ಅಂಚದು ಅರ ನಮ್ಮ ಮಾತೆಲ್ಲ ಸಂಬಂಧನ ಮರೆತು ಬಿಡ್ತಾ ದೇವರನೊಟ್ಟಿಗೆ ಮಾತೆರ್ನಲ್ಲ ಸಂಬಂಧ ಉಂಟು ಜೀವ ಬೊಕ್ಕ ಭಗವಂತ ಸನಾತನ ಭಗವದ್ಗೀತೆಡೆ ಪನ್ಪೇರು ಜೀವ ಭೂತ ಸನಾತನ 15ನೇ ಅಧ್ಯಾಯ 7ನೇ ಶ್ಲೋಕ ಮಾತೆರ್ಲ ಎನ್ನ ಅಂಶಾಂದೇ ಕೃಷ್ಣ ಪನ್ಪೇರು ಮಮೇವಾಂಶ ಜೀವಲೋಕೆ ಜೀವಭೂತ ಸನಾತನ ನಮ್ಮ ಮಾತೆಲ್ಲ ಸನಾತನ ಪಣಕ್ಕೆ ಸೃಷ್ಟಿ ಇಜ್ಜಿ ವಿನಾಶ ಪನ್ಪುನ ಇಜ್ಜಿ ಅಂತ್ಯ ಪನ್ಪುನ ಇಜ್ಜಿ ಆದಿ ಅಂತ್ಯ ಇಜ್ಜನ್ನೇಕ ಸನಾತನ ಅಂತ ಪನ್ಪೇರು ಜನ ಮಾತೆಲ್ಲ ತುಲೆ ನಮಗೆ ಸಾವು ಪನ್ಪುನನೇ ಇಜ್ಜಿ ತುಲೆ ಈ ಒಂಜಿ ವಿಚಾರ ತೆರಿಂಡ ದಾದಾಪು ನಮ್ಮ ಜೀವನನೇ ಚೇಂಜ್ ಆದವು ಈಜಿನ ಎಂಚಿನ ಎನ್ನು ಇರ್ತುಲೆ ಇತ್ತದ ಏನು ಎಷ್ಟೋ ಜನ ಪನ್ಪುನಕ್ಕೆ ಇತ್ತೆ ಸ್ಕೂಲ್ ಕಾಲೇಜ್ ಪುಲ ಉಳ್ಳೇ ಇರತ್ತೆ ಅಕ್ಲು ಪನ್ಪುನೆ ಒಂಜೇ ಜೀವನ ಮಜಾ ಮನ್ಪುಲೆ ದೇರ್ ಈಸ್ ಒನ್ ಲೈಫ್ ಟೈಮ್ ಎಂಜಾಯ್ ಇಟ್ ಅದೇ ಒಂಜೇ ಜೀವನ ಮಜಾ ಮನ್ಪುಲೆ ಅಕ್ಲ ಪಾಪ ಜೀವನನೇ ಹಾಲಾದ ಪೋಂದು ಅಕ್ಲ ನರಕಾಗ ಪೋಂದುಲ್ಲೆ ಇಂಚ ಮಂತದು ಎತ್ತು ಕಷ್ಟ ಅನುಭವಿಸೋಡು ಅಣ್ಣ ಭಗವದ್ಗೀತೆ ಕೃಷ್ಣ ಪನ್ಪೇರು ನಮ್ಮ ಯಾಪ್ಪಲ್ ಉಲ್ಲ ಅರ್ಜುನ ದುಂಬುಲೆ ಇತ್ತೆಲ್ಲ ಉಲ್ಲ ನನ್ನ ದುಂಬುಗುಲೊಪ್ಪ ನಮ್ಮ ಏರ್ಲ ಉಂಡತೆ ಇಜ್ಜಂದೆ ಅಪ್ಪಂದು ಇಜ್ಜಿ ನಮಗೆ ನಾಶ ಇಜ್ಜಿ ನಮ್ಗೆ ಏರೇಗ್ಲ ಇಜ್ಜಿ ತುಲಿ ಈ ಒಂಜಿ ವಿಷಯ ಇದೇನು ಬಾಯ್ಡ್ ಪಂಡೆ ಅವ್ನು ನಮ್ಮ ಸಾಕ್ಷಾತ್ಕಾರ ಮಂತನು ಪರೀಕ್ಷಿತ್ ಮಹಾರಾಜರ ತುಲೆ ಇಡೀ ಭಾಗವತ ಕೇಂಡೇರು 16 ಸ್ಕಂದ ಲಾಸ್ಟಿಗೆ ಶುಕದೇವ್ ಗೋಸ್ವಾಮಿ ಕೇಂಡೇರು ಪರೀಕ್ಷಿತ ನಿಕ್ ಪೋಡಿಗೆ ಅವನುಂಡ ತಕ್ಷಕ ಬತ್ತು ನೀನನ್ನು ತುಚ್ಚುಂಡು ಈ ಸೈಪ್ಪ ನಿಕ್ ಪೋಡಿಗೆ ಅವನುಂಡ ಹೇಗೆ ಪಂಡೇರು ಪೋಡಿಗೆನ ಒಯ್ಕು ಏರು ಸೈಪುನೆ ಅಂಚ ಸೈಪುನೆ ಶರೀರ ಯಾನ ಶರೀರ ಹತ್ತತೆ ಯಾನ ಆತ್ಮ ತೆಂಗದಾಯ ಪೋಡಿಗೆ ಅವಳು ತುಲೆ ಎಂಚಿನ ಪಣ ಒಂಜಿ ವ್ಯಕ್ತಿ ನಾವು ಎತ್ತು ಹೈ ಲೆವೆಲ್ ಕನತು ಬಿಡ್ಕೊಂಡು ನಮ್ಮ ಇದೇನು ಅರ್ಥ ಮಂತು ಅಂಚಂದ ನಮ್ಮ ಖಂಡಿತವಾದ್ಲ ಪಣ ಇದೇನು ಗಡಿ ನಮ್ಮ ಶ್ರವಣ ಮನ್ಪೋಡು ದೇವರನ ಬಗ್ಗೆ ನಮ್ಮ ಎತ್ತು ತೆರಿವ ಆತಿ ಎಡ್ಡೆ ತುಲೆ ಎಂದು ನಮ್ಮ ಗಡಿ ಮರಪ್ಪ ತುಲೆ ಇದೇನು ಎನ್ನಂಡ ಒಂಜಿ ವ್ಯಕ್ತಿ ದುಃಖ ಮನ್ಪೆನ ಯಾನ ಎಂಕ ಸಾವೇ ಜಂಚದ ಎಂಕ ಈ ತಾತ್ಕಾಲಿಕ ಸುಖ ಪನ್ಪನ ಹೆಂಗೆ ಬೊರ್ಚಿ ಎಂಕ ಓವು ಸುಖ ಬೋಡು ಶಾಶ್ವತವಾಯಿನ ಸುಖ ಬೋಡು ತುಲೆ ಅವೇನು ನಮ್ಗೆ ಶಾಸ್ತ್ರ ನಮ್ಗೆ ತೆರಿಪಾದ ಕೊರ್ಪುಣ ಅಂಚದ ನಮ್ಗೆ ಶಾಶ್ವತವಾಯಿನ ಸುಖ ಅಂಚದ ಇತ್ತ ನಮ್ಮ ಮರತ್ತದ ತುಲೆ ಎತ್ತು ಪೊರ್ಲು ನೀವು ಚೈತನ್ಯ ಚರಿತಾಮೃತ ನಮ್ಮ ಮಾಯಡ ಬೂರ್ದು ಹೊಡ್ತಾ ಅಂಚ ನಮ್ಮಡೆ ಸ್ವಂತ
ದೇವರನ ಜ್ಞಾನ ಇಚ್ಚಿ ಮಾಯಾ ಮುಗ್ಧ ಜೀವೇರ ನಾಹಿ ಸ್ವತಃ ಕೃಷ್ಣ ಜ್ಞಾನ ಅಂಚದ ಜೀವೇರ ಕೃಪಾಯ ಕೈಲ ಕೃಷ್ಣ ವೇದ ಪುರಾಣ ಅಂಚದ ಮರತನ ಜೀವಿಲು ಕೃಷ್ಣನೊಟ್ಟಿಗೆ ಪಂಡ ಆ ಸಂಬಂಧನ ಮರತದೆ ಅಂಚದಾಕ್ಲೆ ಭೌತಿಕ ಚಟುವಟಿಕೆದ ಬಗ್ಗೆನೇ ಯೋಚನೆ ಮನ್ಪುನೇಟ್ ತನ್ಮಯರಾದುಲ್ಲರ ಅಂಚನ ಮಾತಿರ್ಲ ಅಂಚನೆ ನಮ್ಮ ಅವು ಪ್ರಾಬ್ಲಮ್ ದು ಪ್ರಾಬ್ಲಮ್ ಅಂಚ ನಮ್ಮ ಐತನೆತ್ತ ವಿಷಯನೇ ನಮ್ಮ ಯೋಚನೆ ಮನ್ಪುನೇಟ್ ನಮ್ಮ ಬುಡ್ದ ಅಂಚ ನಮಕ್ ಓವು ಸತ್ಯ ಓ ಇಂದು ಪಂಡ ನಮಗ್ ಗೊತ್ತಿಜಿತ್ತೆ. ಹರೇ ಕೃಷ್ಣ ಅಂಚದ ಪ್ರಭುಪಾದ್ ಪನ್ಪೇರ್ ಅಕ್ಲ್ನ ಯೋಚನಾ ಶಕ್ತಿನ ಆಧ್ಯಾತ್ಮಿಕ ಗಗನಗೇರಿಸಾರೆ ಪಂಡ ನಮ್ಮ ಕಾನ್ಷಿಯಸ್ನೆಸ್ ನಮ್ಮ ಪ್ರಜ್ಞೆ ನಮ್ಮ ಇತ್ತೆ ಉಯಿತ ಬಗ್ಗೆ ಯೋಚನೆ ಮನ್ಪು ಈ ಭೌತಿಕ ಜಗತ್ತದ ಬಗ್ಗೆನೇ ಅವು ಒಂದು ಪಂಡದೇ ಯೋಚನೆ ಮನ್ಪು ಅಣೆ ಯಪ್ಪ ನಮ್ಮ ದೃಷ್ಟಿ ಭೌತಿಕದ ಆಧ್ಯಾತ್ಮಿಕ ಬರ್ಪುಂಡು ಅಪಗ ನಮ್ಮ ಪೂರ ದುಃಖಡ್ದಲ ನಮ್ಮ ಪಿದೈ ಬರ್ಪ ತುಲೆ ಐಕೋಸ್ಕರನೇ ಪ್ರಭುಪಾದ್ ಪನ್ಪೇರ್ ಮುಲ್ಪ ಕೃಷ್ಣ ದ್ವಾಯಪಾಯನ ವ್ಯಾಸರ್ ವೇದ ವ್ಯಾಸರ್ ಅರ್ ಭಗವಂತನ ಸಾಹಿತ್ಯದ ಅವತಾರ ನಾವು ಸುಮಾರು ವೈದಿಕ ಶಾಸ್ತ್ರಗಳೇನು ಕೊಡ್ತೇರ ಅಂಚದಾರ ಇಂಚ ಶಾಸ್ತ್ರಗಳೇನು ಡಿವೈಡ್ ಮಂತಿರ ಇಲ್ಲ ಪನ್ಪೇರ್ ಭಾಗವತ ಬರ್ತನ ಪಾತ್ರ ಸುರುಕಾರ ವೇದಲೆ 4 ಭಾಗ ಮಂತಿರ ಒಂಜಿ ವೇದ ಇತ್ತನಿಗೆ ಯಜುರ್ವೇದ ಐ 4 ಪಂಡ ಅಕ್ಲೆಗೆ ಅರ್ಥ ಮಂತೋನೇರು ಈಸಿ ಆವಡು ಪಂಡ ತುಲೆ ಅವಳ ವೇದಲ ಅಂಚೆನೆ ಅವು ಭಯಂಕರ ಆರ್ಡರ್ ವೈಸ್ ಮಂದಿರ ಅಂಚದ ಒಂಜಿ ಯಜ್ಞ ಎಂಚ ಮನ್ಪೊಡೊಂದು ವೇದಡುಂಡು ಅಂಚ ತುಲೆ ಒಂಜಿ ಯಜ್ಞ ಮನ್ಪೊಂಡವ ತುಲೆ ನಮಕ್ ಪಂಡ ಇದೇನೆ ಈ ಬ್ರಾಹ್ಮಣರು ಎಡೆ ತೆರಿನ ಅಕ್ಲು ಅಂಚದ ಅಕ್ಲು ಮತ ತೆರಿನ ಅಕ್ಲೆಗ್ ನು ಮತ ಗೊತ್ತುಂಡು ಪಂಡ ಋಗ್ವೇದ ಸಾಮವೇದ ಯಜುರ್ವೇದ ಅಥರ್ವವೇದ ಋಗ್ವೇದದ ಮಂತ್ರ ಓಕೆ ನಮ್ಮ ಏರೇನು ಪೂಜೆ ಮನ್ಪೊಡು ಭಗವಂತನ ಪೂಜೆ ಮನ್ಪೊಡ ನಾ ದೇವತೆನ ಅಕ್ಲ ಪೂಜೆ ಮನ್ಪೊಡ ಅಕ್ಲೇನ್ ಸುರುಕು ಲೆಪ್ಪೊಡತೆ ಯಜ್ಞ ಮನ್ಪೊಂಡ ಅಂಚದ ಯಜ್ಞ ಮಂತೊಂದು ಇತ್ತನೆ ಓಯುಗಟ್ಟು ಚಾಟ್ ಬಾಕ್ಸ್ ಪಾಡ್ಲೆ ಯಜ್ಞ ಮಂತೊಂದು ಇತ್ತನೆ ಓಯುಗಟ್ಟು ಏರೇ ಗೊತ್ತುಂಡು ಯಜ್ಞನ ಓಯುಗಟ್ಟು ಮಂತೊಂತೇರು ಪಲ್ಲೆ ಏರೆಗೆ ಮತ್ತೆ ಗೊತ್ತುಂಡು ಯಜ್ಞ ಓಯುಗಟ್ಟ ಒಂದು ಇತ್ತುಂಡು ಪಂಡದು ತ್ರೇತಾಯುಗ ವೆರಿ ಗುಡ್ ಅಂಚದ ತ್ರೇತಾಯುಗಟ್ ಜನಕ್ಲು ಯಜ್ಞ ಮಂತದ ಭಗವಂತನ ಪ್ರಾಪ್ತಿ ಮಂತು ಅಂತಾರೆ ವೆರಿ ಗುಡ್ ಅಂಚದ ತ್ರೇತಾಯುಗಟ್ ಯಜ್ಞ ಮಂತದ ಜನಕ್ಲು ಭಗವಂತನ ಪ್ರಾಪ್ತಿ ಮಂತೊಂದಿತ್ತಾರೆ ಐಕೋಸ್ಕರ ಈ 4 ವೇದಡ ಐತ ವರ್ಣನೆ ಉಂಟು ಪಂಡ ಋಗ್ವೇದದ ಮಂತ್ರಡ್ದ ದೇವತೆ ನಕ್ಲೇನು ಲೆಪ್ಪೋಡು ಅಂಚ ತುಲೆ ಯಜ್ಞ ಮನ್ಪೊಂಡ ಸುರುತ ದೇವತೆ ನಕ್ಲೆ ಲೆಪ್ಪೊಡತೆ ನಮ್ಮ ಏರೆಗೆ ಯಜ್ಞಡ ಆಹುತಿ ಕೊರ್ಪ ಅಂಚದ ಋಗ್ವೇದದ ಮಂತ್ರಡ್ದು ನಮ್ಮ ದೇವತೆ ನಕ್ಲೆ ಲೆಪ್ಪುನೆ ಓಕೆ ಇನ್ ಪಠಣ ಮನ್ಪೇರಿ ತುಲ್ಲ ದೇವಸ್ಥಾನಡ್ ಒಂಜಿ ಯಜ್ಞಾಪುನಂಡ ತುಲೆ ಮಂತ್ರ ಪನ್ನೆರೊಪ್ಪು ಅಂಚದ ಮಂತ್ರ ಪಂಡದ ಆ ದೇವತೆ ನಕ್ಲು ಬರ್ಪೇರ ಆ ಮಂತ್ರದ ಮೂಲಕ ಬತ್ತದ ಬೊಕ್ಕ ಅಕ್ಲು ಉಪಸ್ಥಿತ ಅವಡು ಆ ಉಪಸ್ಥಿತ ಮನ್ಪುನ ಮಂತ್ರಲ ಐಟುಂಡು ಅವು ಐಟುಂಡು ಸಾಮವೇದ ಐಟು ಭಕ್ತಿದ ಚರ್ಚೆ ಮಸ್ತುಂಡು ತುಲ ಐಟ್ಲ ಕೃಷ್ಣ ವೇದಾಹಂ ಸಾಮವೇದೋ ಅಸ್ಮಿ ಭಗವದ್ಗೀತೆ ಪನ್ಪರ್ 10ನೇ ಅಧ್ಯಾಯ ಪೂರ ವೇದಡ್ಲ್ಯಾನ ಸಾಮವೇದ ಪಂಡ ಸಾಮವೇದದ ನೆಟ್ ಭಕ್ತಿದ ಚರ್ಚೆ ಮಸ್ತುಂಡು ಅಂಚದ ಐಟು ಪಂಡ ಋಗ್ವೇದಡ್ಲ ಉಂಡು ಇಜ್ಜಿ ಅಂಡ ಈ ಸಾಮವೇದಡ ಅಕ್ಲು ಉಪಸ್ಥಿತ ಆಪೇರು ಋಗ್ವೇದದ ಮಂತ್ರಡ್ದು ನಮ್ಮ ಏರೇನು ಯಜ್ಞ ಮನ್ಪೊಡು ಅಕ್ಲೇನು ಲೆಪ್ಪೊಡು ಆ ಮಂತ್ರ ಋಗ್ವೇದಡ್ ಉಂಡು ಸಾಮವೇದಡ ಅಕ್ಲೇನು ಉಪಸ್ಥಿತ ಆಪೇರ ಬೊಕ್ಕ ಯಜುರ್ವೇದದ ಮಂತ್ರಡ್ ಅಕ್ಲೆಗೆ ಆಹುತಿ ಕೊರ್ಪಣೆ ಯಜುರ್ವೇದ ರಡ್ಡು ಉಂಡು ಕೃಷ್ಣ ಯಜುರ್ವೇದ ಶುಕ್ಲ ಯಜುರ್ವೇದ ಬೊಕ್ಕ ಈ ಅಥರ್ವ ವೇದ ಇಂಚಿನ ಉಂಡು ತುಲೆ ಅವು ಈ 4 ವೇದದ ಮಿಕ್ಸ್
ಬಾಕಿದ ಪಂಡ ಇಟ್ ಮೂಜೆ ಟೆನ್ಷನ್ ಉಂಡು ಆಯ್ತು ಮೂಜತ ಮಿಕ್ಸಿಂಗ್ ವಿಷಯ ನಮಕ್ ಅಥರ್ವ ವೇದಾರ್ತಿಕು ಅಂಚದ ಸುರುಕು ದಾದವಂತರಿಗೆ 6 ವೇದಲೆನು 4 ಭಾಗವಂತರು ಬೊಕ್ಕ ಐನ ಪಂಡ ವೇದಡ್ ಕೆಲವು ಅರ್ಥನೇ ಆಪುಜಿ ಪಂಡ ವೇದ ಕಲ್ಪನ ಆತ ಈಸಿಲ ಆತು ಒಬ್ಬಂಗ ಉಂಡು ಅಂಚತ್ತುಲೆ ದಾದವಂತರಿಗೆ ಆತ್ ಸಾಮರ್ಥ್ಯ ಇಜ್ಜನಕ್ಲೆ ಪಂಡ ಅವು ನೆಕ್ಸ್ಟ್ ಐಕ್ ದುಂಬು ಐನು ಪುರಾಣ ವಿವರಿಸ್ಯಾರ ಪಂಡ ಕಂಪ್ಲೀಟ್ ಮಂತು ಬಿಡ್ಯಾರ ಪಂಡ ವೇದದ ಅವು ಪೂರಾಗಳ ಅವು ತೆರೆ ಉಂಚಿ ವೇದ ಮಾತೆರೆಗಳ ಅರ್ಥ ಆಪುಜಿ ಆತು ಸುಲಭ ಪಂಡ ಅವು ಅತ್ತು ಬಂಗ ಉಂಡು ಒಂಜಿ ವೇದ ಕಲ್ಪೊಂಡನೆ 16 ವರ್ಷ ಬೋಡು ಕಮ್ಮಿ ಇಡ್ಲ ಅಂಚದ ನಮ್ಮ ಆಯುಷ್ಯ ಇಡೀ ಐಕ್ಯ ಬೋಡಪ್ಪ ಅಂಚದ ಬೊಕ್ಕ ವೇದ ಪೂರ್ಣಯತಿ ಇತಿ ಪುರಾಣ ವೇದದ ಪಾತ್ರನ್ ಪೂರ್ಣ ಮನ್ಪುನ್ನೆನೆ ಪುರಾಣ ಐಕ್ ಪುರಾಣ ಅಂತ ಪನ್ಪೇರು ಪೂರಣ ಮತ್ತೆ ಶಬ್ದ ನಮ್ಮ ಪುರಾಣ ಅಂತ ಪನ್ಪ ಪುರಾಣ ಪಂಡ ಇದೆ ಹಿಂದಿಡು ಪುರಾಣ ಪಂಡ ಪರತ್ ಅಂಚದ ಅಣ್ಣ ಪುರಾಣ ಶಬ್ದದ ಅರ್ಥ ವೇದದ ಪಾತ್ರನ ಅವು ಕಂಪ್ಲೀಟ್ ಮಂತು ಕೊರ್ಪು ಐಟ್ ನಮ್ಗೆ ವಿವರಿಸ್ಯಾರ ಪಂಡ ಪುರಾಣಡ್ ಮತ್ತ ಕಥೆತ್ತ ನೆಟ್ಟು ನಮಕ್ ಎಡ್ಡೆಡ್ ಅರ್ಥ ಪಂಡ ಪಂಚಮ ವೇದ ಅಂದ್ಲ ಪನ್ಪೇರು ಪುರಾಣಗ್ ಮಹಾಭಾರತಗ್ ರಾಮಾಯಣಗ್ ಮತ್ತ ಪಂಚಮ ವೇದ ಪನ್ಪೇರು ಅಂಚದ ಐಟು ವಿವರಿಸ್ಯಾರ ಬೊಕ್ಕ ಆತ್ಲ ಸಾಮರ್ಥ್ಯ ಇಜ್ಜನ್ನಕ್ಲೆಗ್ ಪಂಡ ಸ್ತ್ರೀ ಶೂದ್ರ ದ್ವಿಜ ಬಂಧೂನ ಸ್ತ್ರೀಯರೆಗ್ ಶೂದ್ರರೆಗ್ ದ್ವಿಜ ಬಂಧುನಕ್ಲೆಗ್ ಭಾಗವತಡ್ ಪಂತೇರು ಈ ಪಾತ್ರ 4ನೇ ಅಧ್ಯಾಯ ಬರ್ಪುಂಡು ಸ್ತ್ರೀಯರೆಗ್ ಶೂದ್ರರೆಗ್ ಬೊಕ್ಕ ದ್ವಿಜ ಬಂಧುನಕ್ಲೆಗ್ ದಾದ ಮಂದಿರಿಗೆ ಈ ಮಹಾಭಾರತನ ಬರೆಯರ್ ಪಂಡ ಆತ ಸಾಮರ್ಥ್ಯ ಇಜ್ಜನ್ ಪಂಡ ಅಕ್ಲೆಗ್ ಪಂಡ ಇದೇನ್ ಮತ್ತೆ ತಿರುನ್ ಆತ ಈಸಿಲಿ ಇಜ್ಜಿ ಐಕೋಸ್ಕರ ಮಹಾಭಾರತನ ರಚನೆ ಮಂತಿರು ಪಂಡ ತುಲೆ ವೇದವ್ಯಾಸರು ಪಂಡ ಜ್ಞಾನದ ದೃಷ್ಟಿ ತೂಪೇರ್ ಈ ವಿಷಯನ್ ಮಾತ ಪಂಡ ಎತ್ತು ಕರುಣೆಡ್ ನುಮನ್ಪೇರ್ ಪಂಡ ನೆಕ್ಸ್ಟ್ ಬರ್ಪನ ಜೀವಿನ ಕಲ್ಯಾಣದ ಬಗ್ಗೆ ಯೋಚನೆ ಮನ್ಪೇರ್ ಪಂಡ ನೆಕ್ಸ್ಟ್ ಬರ್ಪಿರ ತಾಕಲ ಇಂಚ ಉದ್ಧಾರಾವು ತುಲೆ ಸ್ವಲ್ಪ ಶ್ಲೋಕಲ ಉಂಡು ಮಾತೆರೆಗಳ ತೋಜು ಭಾರಿ ಸ್ಪಷ್ಟ ಅಂದು ಭಾಗವತಡೆ ಬತ್ತನ 4ನೇ ಅಧ್ಯಾಯ ಅಧ್ಯಾಯ 25ನೇ ಶ್ಲೋಕ ತುಲೆ ಎಂಬ ಶ್ಲೋಕಲ ಪನ್ಪೆ ತುಲೆ ಅದು ಭಾಗವತ ಇತ್ತು ಕ್ಲಿಯರ್ ಅಂತ ಐಟೆ ಮುಲ್ಪ ಪನ್ಪನೆ ಕಲಿಯುಗದ ಧರ್ಮನ ಭಾಗವತಡ್ ತುಲೆ ಚೈತನ್ಯ ಚರಿತಾಮೃತ ದಾಲ ಪಂತೇರು ನೇಕ ದುಂಬುದ ಶ್ಲೋಕ ತುಲೆ ಶ್ರೀಮದ್ ಭಾಗವತ ಗ್ರಂಥಡ್ ಕುಡ ನಿಶ್ಚಲವಾದ ತೆರಿಪಾದರೆ ಈ ಕಲಿಯುಗದ ಧರ್ಮ ಪಂಡ ಹರೇ ಕೃಷ್ಣ ಪವಿತ್ರ ನಾಮಾವಳಿ ಸಾಮೂಹಿಕ ಕೀರ್ತನೆ ಅವಸು ಪಂಡ ತೆಲಿಪಾದೆ ಗಡಿ ಅಂಚದು ಓ ರಾಜ ಈ ರೀತಿ ದ್ವಾಪರಯುಗದ ಜನಕ್ಲ ಜಗತ್ ಪ್ರಭುನ ಪೂಜೆ ಮಂತೇರು ದ್ವಾಪರಯುಗದ ಮೂರ್ತಿ ಪೂಜೆ ಕಲಿಯುಗಡ್ಲ ಅಕ್ಲು ಧರ್ಮ ಗ್ರಂಥಲೆಡ್ ನಿರೂಪಿಸೈನ ನಿಯಮದ ಪ್ರಕಾರ ಪರಮ ಪರುಷನು ಪೂಜಿಸವೆರು ಪೂಜಿಸಣೆ ನಮಕ್ ಫಾಯ್ದ ಬರ್ಪನೆ ನಮ್ಮ ತಿರಿಯೋಡು ಶಾಸ್ತ್ರ ಇಂಚಿನ ಪಂತೆರು ಓಕೆ ಕೆಲವರ ಅವು ಯಾಣ ಧ್ಯಾನ ಮನ್ಪೆ ಯಾನ ಅಷ್ಟಾಂಗ ಯೋಗ ಮನ್ಪೆ ಯಾನ್ ಯಜ್ಞ ಮನ್ಪೆ ಪಿದಾಡು ಅಂಚದ ಯಜ್ಞ ಮನ್ಪನೆ ಎಂಚಂದೆ ಗೊತ್ತುಜಿ ಪಂಡ ಯಜ್ಞ ಈ ದ್ವಾಪರ ಯೋಗಟ್ಲ ಆತನು ಮಂತಿಜರೆ ಮನ್ಪೇರ್ ಒಂಜಿ ಕ್ರಮಟ್ ಆಂಡ ಅವು ಮೈನತ್ತು ಅಣ್ಣ ಕಲಿಯುಗವೇ ಫಲ ದೇವರನ್ನ ನಾ ಮಾಡ್ತಿಕ್ಕುನಿಗೆ ಪಣ ಕಲಿಯುಗ ಆತು ಪಣ ದೋಷ ಆದಿತ್ತನ ಮಸ್ತ್ ಎಡ್ಡೆ ಅಂತ ಪನ್ಪೇರ್ ದೋಷ ಆಡ್ದು ಕೂಡ್ದು ನಾಂಡಲ್ ಎಡ್ಡೆ ಅಂಚದ ಇತ್ತೆ ದಯಮಂತದ ಐತ ಬಗ್ಗೆ ಏನಾಡ್ದು ಕೇನ್ಲ ಪನ್ಪನೆ ರಾಜಗ್ ಓಕೆ ಇನ್ನು ಮುಲ್ಪ ನೆಕ್ಸ್ಟ್ ನಮಕ್ ವಿವರಿಸವ್ರು ಪಂಡ ಇಂದು ಕರಭಾಜನ ಇದೇನು ಪಂತೇರು ಕರಭಾಜನ ಪಂಡ ಏರ್ ಪಂಡ ಋಷಭ ದೇವರ್ನ ಜೋಕುಳು ಮೇಕ್ಲು ಪಂಡ ನವಯೋಗೇಂದ್ರ ನಕ್ಲೆನ್ ಪನ್ಪೇರು ಐಟು ಒರೇನ ಪುದರ್ ಕರಭಾಜನ ಬೊಕ ಹವೀರ್ ಕೆಲವು ಉಲ್ಲೇರು ಅಂಚದ ನಿಮಿ ಮಹಾರಾಜರಿಗೆ ಪನ್ಪುನ ಶ್ಲೋಕನು ಏನು ಮುಲ್ಪ ಪನ್ಪೇರು ತುಲೆ ಅವೇ ಪಂಡ ಭಗವಂತ ಚೈತನ್ಯ ಮಹಾಪ್ರಭು ಇಂಚ ಅವತಾರ ಮಂತ್ ಬತ್ತಿರೋ ಧರ್ಮ ಅಂತ ಪಂಡ ಮುಲ್ಪೊಂಡು ಅಂಜೊಂದು ಪುರ ಶಾಸ್ತ್ರದ ಬಾರಿ ಪೊರ್ಲು ವರ್ಣನೆ ಮಂತದೆ ಐಕೆ ತುಲೆ ಮುಲ್ಪ ಸ್ಪಷ್ಟವಾದ ಪಂತಿರೆ ಪಂಡ ಈ ಭಾಗವತ
हेतु पण महाभारत दाय रचने आतन ನಮ್ಮ ಭಾಗವತ ತೂಣ ನಾವು ಫುಲ್ ನಾಲೆಜ್ ತಿಕ್ಕೊಂಡು ಭಗವದ್ಗೀತೆ ಭಾಗವತಂ ನಮಕ್ ಏತ್ ಬೋರ್ಡ್ ಉಂಡತೆ ಕಲಿಯುಗಡ್ ಈ ಭೌತಿಕ ಬಂಧನದ ಬಿಡುಗಡೆಯರೆ ಫುಲ್ ನಾಲೆಜ್ ನಮಕ್ ಭಾಗವತಡ್ಲ ಭಗವದ್ಗೀತೆಡ್ಲ ಉಂಡು ಅಂಚದ ಏತ್ ಪೊರ್ಲು ಪನ್ಪೆರ್ತುಲೆ ಏತ್ ಪೊರ್ಲು ಭಾಗವತಡ್ ತುಲೆ ಅನಿ ಶ್ಲೋಕ ಮತ್ತು ಕೇನ್ ಓದ್ಪಾದ ಸ್ತ್ರೀ ಶೂದ್ರ ದ್ವಿಜ ಬಂಧೂನಾಂ ತ್ರಯೀನಾ ಶ್ರುತಿ ಗೋಚರ ಕರ್ಮ ಶ್ರೇಯಸಿ ಮೂಢಾನಾಂ ಶ್ರೇಯ ಏವಂ ಭವೇದಿಹ ಇತಿ ಭಾರತಮಾಖ್ಯಾನಂ ಕೃಪಯಾ ಮುನಿನಾ ಕೃತಂ. ಮಹಾಮುನಿ ಅನುಕಂಪಡ್ದು ಕೂಡ್ನಾರಿಗೆ ವೇದವ್ಯಾಸರು ತುಲೆ ಆರು ಎತ್ತು ಪಂಡ ಕರುಣೆ ಹಿಡಿದು ಕೂಡ್ನಾರು ಪಂಡ ಜೀವಿ ನಕ್ಲಮಿತ್ತು ನಮ್ಮಂಚಿ ನಕ್ಲಮಿತ್ತು ಬದುಕದ ಅಂತಿಮ ಗುರಿನ ಸಾಧಿಸ್ತಾರೆ ಜನಕ್ಲೆಗೊಂದು ಸಹಾಯ ಆಪುಣು ಪಣದಾರು ಸರಿಯಾದೆ ಭಾವಿಸರಿಗೆ ಪಣ ನಮ್ಮಂಚಿನಕ್ಲೆ ಬದ್ಧಾತ್ಮರಿಗೆ ಅಂತಿಮ ಗುರಿ ಪಣ ದೇವರೇನು ಪ್ರಾಪ್ತಿ ಮನ್ಪುನ ಗುರಿ ಸಾಧಿಸಾರೆಂದು ಹೆಲ್ಪ್ ಮನ್ಪುಣು ಪಂಡದು ಅಂಚಾಯ್ನೆಡ್ದವರಾರು ಸ್ತ್ರೀಯರು ಕಾರ್ಮಿಕರು ಬೊಕ್ಕ ದ್ವಿಜ ಬಂಧು ನಕ್ಲೆಗ್ ಮಹಾಭಾರತ ಪನ್ಪುನ ಈ ಮಹಾ ಚಾರಿತ್ರಿಕ ನಿರೂಪಣೆನ ಸಂಕಲಿಸಾಯರು ಅರು ಏನು ಸಂಕಲನ ಮಂತೇರು ಮಹಾಭಾರತ ಅಂಜದು ಅಂಡ ಕಲಿಯುಗದಕ್ಲ ಅವಸ್ಥೆ ತುಲೆ ಮಹಾಭಾರತ ಇಲ್ಲದ್ರಿಯರ್ ಬಲ್ಲಿ ಗೊತ್ತುಜಿ ಒಲ್ಪಡ್ದು ಪತ್ತೊಂದು ಬರ್ಪೇರ ಏರು ಪಂತೇರಂದೇ ಗೊತ್ತುಜಿ ದಾದ ಬಂದ್ಪೇರ ಮಹಾಭಾರತ ಇಲ್ಲಲ್ದಿಯರ ಬಲ್ಲಿ ಲಡೆ ಆಪುಣು ಮತ್ತೆ ಹೆಂಚೆಂಚಿನ ಜನಕ್ಲುಲ್ಲೇರು ಕಲಿಯುಗ ಅಂಚದು ಇಲ್ಲಲ್ದಿಂಡ ಲಡೆ ಆಪುಣು ಒಲ್ತು ಪತ್ತೊಂದು ಬರ್ಪೇರು ಪಂದ ಮಹಾಭಾರತಡ ಅಂಚಿನ ಒಂಜಿ ಶ್ಲೋಕಲ ಇಚ್ಚಿ ಒಂಜಿ ಲಕ್ಷಣ ಇಲ್ಲಡಿದಿಂಡ ಲಡೆ ಆಪುಣು ಅಯ್ನ ಕೇಂಡ ಅಧ್ಯಯನ ಮಂತನ ಜಗಡರ್ದು ಬಿಡುಗಡೆ ಆಪಿರಕ್ ಗೊತ್ತಾಪುಣಕ್ಲಿ ಸರಿ ಹೆಂಚಿನ ತಪ್ಪು ಹೆಂಚಿನ ಸ್ಪಷ್ಟವಾದ ಪನ್ಪೆ ಅಂಚದ ಸ್ತ್ರೀಯರು ಸ್ಪಷ್ಟವಾದ ತುಲೆ ಸ್ತ್ರೀ ಶೂದ್ರ ದ್ವಿಜ ಬಂಧೂನಾ ಪಣ ಅಕ್ಲೆಗಿ ವೇದ ಅರ್ಥ ಮಂತೋನ್ನ ಆತ ಈಸಿ ಇಚ್ಚಿ ಅಂಚದ ಪಣ ಆರು ಈ ಕಾರ್ಯಡ್ ಮಾತ್ರ ತೊಡಗದಿಲ್ಲ ಅರಿಗ ನನಲ ತೃಪ್ತಿ ಆತಗೆ ಮನಸ್ಸು ವೇದವ್ಯಾಸರಿ ಐನು ಮುಲ್ಪ ಪನ್ಪೇರು ಏರು ಪನ್ಪನೆ ಸೂತ್ತ ಗೋಸ್ವಾಮಿ ಶೌನಕಾದ ಋಷಿನಗ್ಲೆ ಪನ್ಪನೆ ತುಲೆ ವೇದವ್ಯಾಸರಿ ಮಹಾಭಾರತನ ರಚನೆ ಮಂತೇರೆ ಓ ದ್ವಿಜ ಬ್ರಾಹ್ಮಣರೇ ಜನತೆದ ಸಮಗ್ರ ಕಲ್ಯಾಣದ ಕಾರ್ಯಡ್ ಅರೆನಾರು ತೊಡಗಿಸೌಂಡಲ ಅರ್ನ ಮನಸ್ಸು ಬೊಕ್ಕಲ ಖುಷಿ ಆತಜಿಗೆ ಬೊಕ್ಕಲ ಅರೆಗ ಸ್ಯಾಟಿಸ್ಫ್ಯಾಕ್ಷನ್ ತಿಕ್ಕೀಚಿ ಅಂಚದ ಧರ್ಮದ ಸಾರಣ ತಿರಿನಾರಾದಿತ್ತನ ಮುನಿನಕ್ಲು ಇಂಚ ಹೃದಯ ಅತುಪ್ಯದಾಯಿನ ತಕ್ಷಣ ಆಲೋಚಿಸಾರೆ ತೊಡಗೇರಿಗೆ ಅಂಚದ ಆರ್ನೊಳೆ ಯಾರು ಇಂಚೆ ಯೋಚನೆ ಮಂತಿರಿ ಏರೆಗ್ಲ ಪಂತಿಜರು ಅಂಚದ ಪಣ ಪೂರ ಆರು ಪನ್ಪೇರಿ ಅನಕ್ಕೆ ಸರಿ ಮಂತದೆ ಪೂರ ಕೆಲಸನು ಯಾನು ಕಟ್ಟುನಿಟ್ಟಾದ ವ್ರತ ನಿಯಮದೊಟ್ಟಿಗೆ ಓಯ್ ವಂಚನೆ ಇಜ್ಜಂದ ವೇದಲೇನು ಗುರುಕ್ಲೇನು ಯಜ್ಞಾಗ್ಲೇನು ಪೂಜೆ ಮಂತದೆ ಓಕೆ ನಿಯಮಲೆಗೆ ಯಾನ್ ಬದ್ಧ ಆದುಲ್ಲೆ ಸ್ತ್ರೀ ಶೂದ್ರರ ಅಂಚೆನೆ ಬಾಕಿದಕ್ಲೆಗೆ ದ್ವಿಜ ಬಂಧುನೆ ಧರ್ಮ ಮಾರ್ಗ ತೂಪವನ ಅಂಚೆನೆ ಮಹಾಭಾರತದ ವಿವರಣೆ ಮೂಲಕ ಗುರು ಪರಂಪರೆದ ಅರ್ಥಡೇ ವಿವರಿಸದೆ ತುಲೆ ಮುಲ್ಪಲ ಪನ್ಪೆರಿ ಗುರು ಪರಂಪರೆದ ವಿಷಯ ಉಂಡತೆ ಭಾಗವತಡ್ಲ ಬರ್ಪುಂಡು ಭಗವದ್ಗೀತೆಡ್ಲ ಬರ್ಪುಂಡು ದಾಯಪಂಡ ಪರಂಪರೆ ಇಂಪಾರ್ಟೆಂಟ್ ಗುರು ಪರಂಪರೆ ನಮ್ಮ ತಿಕ್ಕನಾವಲು ಪೋಯಿನಾವಲು ಕೇಂಡ ನಮಕ್ ಭಾಗವತ ಭಗವದ್ಗೀತೆ ಅರ್ಥ ನಮ್ಮ ಪರಂಪರೆ ಕೇಂಡನೆ ನಮಕ್ ಎಡ್ಡೆಡ್ ಅರ್ಥ ಆಪನ್ ತುಲೆ ಆರ್ಲ ಪನೊಂದುಲ್ಲೇರು ವೇದವ್ಯಾಸರ್ ಪನ್ಪನೆ ಅಂಚದ ಧರ್ಮ ಮಾರ್ಗ ತೋಜುನ ಅಂಚೆನೆ ಮಹಾಭಾರತದ ವಿವರಣೆದ ಮೂಲಕ ಗುರು ಪರಂಪರೆದ ಅರ್ಥಡೆ ಅನೈನು ಪುರ ವಿವರಿಸದೆ ಅಂಚದ ವೇದೋಲು ಇಚ್ಛ ಮನ್ಪುನಂಚಿನ ಪ್ರತಿಯೊಂಜಲೆ ನಾನು ಪೂರ್ಣ ಸಿದ್ಧತೆ ಪಡೆದಿತ್ತನ ಅನುಸ್ತುಷ್ಟಿ ಭಾವನೆ ಇಂಕೊಂಡು ಪಂಡ ಅಸಂತುಷ್ಟಿ ಪಂಡ ಇಂಕ್ ಸ್ಯಾಟಿಸ್ಫ್ಯಾಕ್ಷನ್ ತಿಕ್ಕೊಂದಿಜ್ಜಿ ಅಂಚದ ಪರಮಹಂಸರೆಗ್ಲ ಅಂಚದ ಅಚ್ಯುತನಾಯನ ಭಗವಂತಗ ಪ್ರಿಯವಾಯನ ದೇವರನ ಭಕ್ತಿನ ಯಾನು ದಿರ್ತದು ಪಂತಜ ಅಂಚಾಯನೆಡ್ದವರೆ ಇಂಚಾದುಪ್ಪುಲೆ ಅಂತುಲೆ ಆರೆಗ್ ಮನಸ್ಸು ಯೋಚನೆ ಬರ್ಪುಂಡು ಈ ಭಾಗವತ ಉಂಡತೆ ಅವು ಒಂದು ಎತ್ತು ಯದ್ ವೈಷ್ಣವನಾಂ ಪ್ರಿಯಂ ವಿಷ್ಣು ಕೃಷ್ಣನ ಭಕ್ತರಿಗೆ ಮಸ್ತ್ ಪ್ರಿಯವಾಯಿನ ಅಂಚದ ಪನೊಂದುಲೆನು ವೇದವ್ಯಾಸರ ಪನ್ಪನೆ
ಪರಮಹಂಸರಿಗೆ ಅಂಚದ ಅಚ್ಯುತನಾಯನ ಭಗವಂತಗ್ ಪ್ರಿಯವಾಯಿನ ದೇವೇರ್ನ ಭಕ್ತಿ ಸೇವೆನ್ಯಾನ ದೆರ್ತದ ಪಂತಜಾ ಐಡ್ದಾವರ ಇಂಚಾದುಪ್ಪಾನ್ ಪಡ ಪಂತೆರ್ ಅಣ ದೆರ್ತದ ಪಾ ನೋಡಿತ್ತನ ಭಾಗವತಡ್ ಎಂಚೋಂಡು ಬಾಕಿ ಶಾಸ್ತ್ರ ಉಂಡುತ್ತಲೆ ಪದ್ಮ ಪುರಾಣ ವಿಷ್ಣು ಪುರಾಣ ಉಂಡು ಅಣ್ಣ ಭಾಗವತದ ಆತ ದೆರ್ತು ಪಂತಜಾರ್ ಭಾಗವತಡ್ ಪ್ರತಿಯೊಂಜಿನೆಟ್ಲ ಭಕ್ತಿದನೇ ಗುಣಗಾನ ಅಂಚದು ಈ ದುಂಬೆ ಪನ್ನಂಚಿನ ವೇದವ್ಯಾಸರನ ಕೊರತೆದ ಬಗ್ಗೆ ವಿಷಾದ ಪಡೊಂದು ಪುನಗ ನಾರದರು ಸರಸ್ವತಿ ನದಿತ ತೀರಡ್ ವ್ಯಾಸರ್ನ ಆಶ್ರಮಗ ಬತ್ತರಿಗೆ ಅಂಚತ್ತುಲೆ ನಾರದರ್ನ ಪವಿತ್ರ ಆಗಮನವಾಯಿನ ವೇದವ್ಯಾಸರ ಗೌರವರ್ದು ಲಕ್ಕದುಂತುದು ಸೃಷ್ಟಿಕರ್ತ ಬ್ರಹ್ಮಗ ಕೊರುವನ ಗೌರವಗ ಸಮಾನವಾಯ ಗೌರವನ ಕೊರ್ದಾರೆನ್ ಪೂಜೆ ಮಂತೆರು ಪಣ ಇಂಚ ಯೋಚನೆ ಮಂತೊಂದು ಉಪ್ಪುನಗನೆ ಏರ್ ಬತ್ತೆರ ನಾರದೇರ್ ಬತ್ತೆರ್ ನಾರದೇರ್ ಬೇತೇರ್ಲತ್ತ ವೇದವ್ಯಾಸನ ಗುರು ಬೊಕ್ಕಾರು ತೆರಿಪವನೆ ತುಲೆ ಈತ ನಮ್ಮ ಆಜಿ ಪ್ರಶ್ನೆಗೆ ಏನ್ ಬಾ ಆಜಿ ಪ್ರಶ್ನೆ ಭಾಗವತಡು ಮತ್ತೆ ಅಂಚದ ಐಟ್ ಲಾಸ್ಟ್ ಪ್ರಶ್ನೆ ಎಂಚಿನ ಪಂಡ ಕೃಷ್ಣ ಅವತಾರ ಸಮಾಪ್ತಿ ಮಂತನೇರ್ದು ಬೊಕ್ಕ ಧರ್ಮ ಶರಣು ಪೋಣು ಐಟ್ ಉತ್ತರಣೆ ಧರ್ಮ ಕಲಿಯುಗಡ್ ಭಾಗವತಗ ಶರಣು ಪೋತನಿಗೆ ಧರ್ಮ ಐಕ್ಯ ಶರಣು ಪೋತನು ಭಾಗವತಂ ಅಂಚದ ಆ ಭಾಗವತದ ಇತಿಹಾಸನ ಸೂತ ಗೋಸ್ವಾಮಿ ಶೌನಕಾದಿ ರಿಷ್ಣಕ್ಲೆಗ್ ಮುಲ್ಪ ಪನ್ಪನೈನ ನಮ್ಮ ಮುಲ್ಪ ಕೇನು ಅಂಚದ ನಮ್ಮ ಇದನ್ನ ಅರ್ಥವಂತನು ಕಲಿಯುಗದ ಧರ್ಮನ ಸ್ಪಷ್ಟ ಮಾತೆರೆಗ್ಲ ಭಾಗವತಡ್ ಪಂತೆರ್ ಭಾಗವತರ್ದ ಶ್ರೇಷ್ಠವಾಯಿನ ಗ್ರಂಥ ಬೇತೆವುಲ ಇಚ್ಚಿ ಈಗ ಭಾಗವತಂ ಸರ್ವಶ್ರೇಷ್ಠವಾಯಿನ ಇದೆ ನಮ್ಮ ಅರ್ಥವಂತ ನೋಡು ಅಂಚದ ತುಲೆ ಐನೇ ಮುಲ್ಪ ಪನ್ಪನೆ ಕರಭಾಜನ ಆರ್ ಪನ್ಪುನೆ ಇರಿಗ ನಿಮಿ ಮಹಾರಾಜರೇ ತುಲೆ ಈ ಶ್ಲೋಕ ಮಸ್ತ್ ಪ್ರಭುಪಾದ ಭಗವದ್ಗೀತೆ ಇಡ್ಲ ಕೋಟ್ ಮನ್ಪೇರ್ ಮಸ್ತ್ ಇಂಪಾರ್ಟೆಂಟ್ ಭಾಗವತಂದ ಶ್ಲೋಕ ಚೈತನ್ಯ ಮಹಾಪ್ರಭು ಅವತಾರಮಂತ ಬರ್ಪೇರು ಪನ್ಪುನ ನೆಟ್ಲ ನಮಗೆ ಗೊತ್ತಾವನು ಭಾಗವತಡ್ ಗೊತ್ತಾವನು ಮಹಾಭಾರತಡ್ಲ ಗೊತ್ತಾವನು ತುಯ್ಯೈತೆ ವಿಷ್ಣು ಸಹಸ್ರನಾಮ ಅನುಶಾಸನ ಪರ್ವ ಆಯ್ತು 149ನೇ ಅಧ್ಯಾಯ 75ನೇ ಶ್ಲೋಕಡ್ ಬರ್ಪುನು ಚೈತನ್ಯ ಮಹಾಪ್ರಭು ಬರ್ಪೇರು ಭಾಗವತಡ್ಲ ಬರ್ಪುನು ಬೇತ ಬೇತ ಪುರಾಣ ಬರ್ಪುನು ಅಂಚಂತುಲೆ ಈ ಶ್ಲೋಕನ ಮಾತೆಲ್ಲ ರಿಸೈಟ್ ಮನ್ಪುಗ ಭಾರಿ ಪೊರ್ಲುದ ಶ್ಲೋಕ ಕೃಷ್ಣವರ್ಣಂ ತ್ವಿಷಾ ಕೃಷ್ಣಂ ಸಾಂಗೋಪಾಂಗಾಶ್ರ ಪಾರ್ಷದಂ ಯಜ್ಞೈ ಸಂಕೀರ್ತನ ಪ್ರಾಯೇರ್ ಯಜಂತಿ ಮೇಧಸ ಕೃಷ್ಣವರ್ಣಂ ತ್ವಿಷಾ ಕೃಷ್ಣಂ ಸಾಂಗಾಶ್ರ ಪಾರ್ಷದಂ ಯಜ್ಞೈ ಸಂಕೀರ್ತನ ಪ್ರಾಯೇರ್ ಯಜಂತಿ ಸುಮೇಧಸ ಪನ್ಪೆ ಬೊಕ್ಕ ಮಾತೆರೆಲ್ಲ ಅನ್ಮ್ಯೂಟ್ ಮನ್ಪೆ ಮಾತೆರ್ಲ ಪನೋಡವೆ ಮಸ್ತ್ ಇಂಪಾರ್ಟೆಂಟ್ ಶ್ಲೋಕ ನೆನಪು ದಿಯೋಡಮ್ಮ ಈ ಶ್ಲೋಕನ ಪ್ರಭುಪಾದ ಭಗವದ್ಗೀತೆ ಇಡ್ಲ ನಮಗೆ ಇದನ್ನು ಕೊಟ್ಟು ಮಂತ ಪನ್ಪೇರು ಭಾಗವತ ಭಾವಾರ್ಥಡ್ಲ ಸುಮಾರು ಜಾಗಡ್ ಬರ್ಪುಣಿ ಈ ಶ್ಲೋಕ ಕೃಷ್ಣಂ ತ್ವಿಷಾ ಕೃಷ್ಣಂ ಸಾಂಗೋಪಾಂಗಾಶ್ರ ಪಾರ್ಷದಂ ಯಜ್ಞೈ ಸಂಕೀರ್ತನ ಪ್ರಾಯೇರ್ ಯಜಂತಿ ಸುಮೇಧಸ ಮಾತೆಲ್ಲ ಪಲ್ಲೆ ಮಾತೆರೆಲ್ಲ ಅನ್ಮ್ಯೂಟ್ ಮನ್ಪೆ ಹರೇ ಕೃಷ್ಣ ಕೃಷ್ಣ ವರ್ಣಂ ಕೃಷ್ಣಂ ಹರೇ ಕೃಷ್ಣತೆ ಬಾರಿ ಪೊರ್ಲುದ ಶ್ಲೋಕ ಕೃಷ್ಣವರ್ಣಂ ತ್ವಿಷಾ ಕೃಷ್ಣಂ ಸಾಂಗಪಾಂಗಾಶ್ರ ಪಾರ್ಷದಂ ಯಜ್ಞೈ ಸಂಕೀರ್ತನ ಪ್ರಾಯೇರ್ ಯಜಂತಿ ಸುಮೇಧಸ ಕೃಷ್ಣವರ್ಣಂ ಪಂಡ ಕೃಷ್ಣ ಕೃಷ್ಣ ಪಂಡದ ಪುನರುಚ್ಚಿಸವನ ತ್ವಿಷಾ ಪಂಡ ಕಾಂತಿಡ್ದು ಒಡಗೂಡ್ನ ಆ ಕೃಷ್ಣಂ ಪಂಡ
ಕಪ್ಪತ್ ಪಣ ಸ್ವರ್ಣದ ಪಣ ಬಂಗಾರದ ಕಲರ್ ಅಕೃಷ್ಣಂ ಸ ಅಂಗ ಒಡನಾಡಿಲೆನ ಸಂಗಡ ಉಪಾಂಗ ಸೇವಕೇರ್ನ ಅಸ್ತ್ರ ಆಯುಧಲು ಪಾರ್ಷದಂ ಅಂತರಂಗ ಸಹಚರರು ಯಜ್ಞರ್ದು ಸಂಕೀರ್ತನ ಪ್ರಾಯೇ ಪ್ರಮುಖವಾದ ಸಾಮೂಹಿಕ ಮಂತ್ರ ಪಠನದೊಳಗೊಂಡ ಯಜಂತಿ ಅಕಲು ಪೂಜಿಸಾವೆರು ಹೀ ಖಂಡಿತವಾದ್ಲ ಸುಮೇಧಸ ಪ್ರಾಜ್ಞಾವಂತರು ಅಂಚದ ಮುಲ್ಪ ಪನ್ನೊಂದುಲೇರು ಭಾಗವತಡ್ 11ನೇ ಸ್ಕಂದ 5ನೇ ಅಧ್ಯಾಯ ಕರಭಾಜನ ನವಯೋಗೇಂದ್ರ ಒಂಜಿ ಋಷಿ ಅರ ನಿಮಿ ಮಹಾರಾಜರೇ ಕೃಷ್ಣನ ನಾಮನ ಸತತವಾದ ಪನ್ಪುನ ಪರಮ ಪ್ರಭುನ ಅವತಾರನ ಪೂಜಿಸಾರೆ ಕಲಿಯುಗಡು ಬುದ್ಧಿವಂತರ ಮಂತ್ರ ಪಠಣನ ನಡಪಾವೆರು ಅಕ್ಕಲ ಶರೀರ ಕಪ್ಪತ್ತಿಜಿನ್ ಅರ್ನ ಪಣ ಭಗವಂತನ ಶರೀರ ಕಪ್ಪತ್ತಿಜಿಂಡಲ್ಲ ಆರೇ ಸ್ವಯಂ ಕೃಷ್ಣನೇ ಆದುಲ್ಲೆರು ಆರ್ನ ಸಹಚರರು ಸೇವಕರು ಅಸ್ತ್ರಾಸ್ತ್ರಲು ಅಂಚೆನೆ ಅಂತರಂಗದ ಜತೆಗಾರನೊಟ್ಟಿಗೆ ಉಪ್ಪೇರು ಅಂಜೊಂದು ಚೈತನ್ಯ ಮಹಾಪ್ರಭು ಬರ್ಪೇರು ಪಂಡದ ನೆಟ್ ಉಲ್ಲೇಖ ಮನ್ಪೇರು ಅಂಚದ ಇಂದು ಇದೇನ ಪಂಡ ಏತ್ ಪೊರ್ಲು ಪಂಡ ಜೀವ ಗೋಸ್ವಾಮಿ ಮುಲ್ಪ ಭಾವಾರ್ಥಡ್ ಪ್ರಭುಪಾದ್ ಪನ್ಪೇರು ತುಲ್ಲೆ ಈ ಶ್ಲೋಕ ಶ್ರೀಮದ್ ಭಾಗವತರ್ದಾದುಂಡು ಶ್ರೀಲ ಜೀವ ಗೋಸ್ವಾಮಿ ತುಲೆ ನಮ್ಮ ಆಜಿ ಷಡ್ ಗೋಸ್ವಾಮಿ ತುಲೆ ಆಜಿ ಜನ ಗೋಸ್ವಾಮಿನ ಅಕ್ಲು ಪ್ರಖ್ಯಾತ ಪಂಡಿತರು ಅಂಜದ ಮುರಣಿ ನಮ್ಮ ಯಾತ್ರೆಗೆ ಪೋದಿತ್ತ ವೃಂದಾವನ ಓಕೆ ಅಪ್ಪ ಕೊಂಚ ಪ್ರಭುತಿ ದೈತ್ಯರ ವೃಂದಾವನ್ ವಿಹಾರಿ ಓಕೆ ಹೆಚ್ಚಿನ ಭಕ್ತರಿಗೆ ಗೊತ್ತು ಪನೊಂತೇರು ಅಂಜದ ಡೈಲಿ ದಾದಂತ ಆಜಿ ಗೋಸ್ವಾಮಿನ ನೆನೆಪು ಅನ್ಪ್ಲೇನ್ ಅಕ್ಲು ಒಂಜಿ ಪ್ರಾರ್ಥನೆ ಉಂಡು ಪಂಡ ಬಾರಿ ಎಡ್ಡೆಗೆ ಪಂಡ ನಮ್ಮ ಪರಂಪರೆದ ಆಚಾರ್ಯ ನಕ್ಲು ಓಕೆ ಗೋಸ್ವಾಮಿ ನಕ್ಲು ಪಂಡ ನಮ್ಮ ಪರಂಪರೆದ ಅಕ್ಲು ಅಂಚತುಲೆ ಅಕ್ಲನ ಪಂಡ ಆಜಿ ಗೋಸ್ವಾಮಿಲರು ಮೆಕ್ಲು ಭಯಂಕರ ಎಕ್ಸ್ಪರ್ಟ್ ಪಂಡ ಭಗವಂತನ ವಿಷಯ ಉಂಡತೆ ಅಕ್ಲೆ ಪೂರ ಗೊತ್ತು ಅಂಚೆ ಇಜ್ಜಿ ಓಲ ಗೊತ್ತು ಇಜ್ಜೇನು ತುಲೆ ನಮ್ಮ ಮುಲ್ಪ ತೋಲಿ ಮಾತೆರೆಗ್ಲ ತೋಜುನು ವೃಂದಾವನದ ಆಜಿ ಗೋಸ್ವಾಮಿ ನಕ್ಲು ಅಂಚೆ ನಮಗೆ ಮಾತೆರೆಗ್ಲ ನಮ್ಮ ಪರಂಪರೆಡು ಲೈಕೋಸ್ಕರ ನಮಗೆ ಮೇಕಲ ಬಗ್ಗೆ ನಮಗೆ ಗೊತ್ತು ಓಡು ವೃಂದಾವನದ ಆಜಿ ಗೋಸ್ವಾಮಿ ಪಂಡ ಮೇಕ್ಲೆ ಏತು ಪಂಡ ಪೂರ ಶಾಸ್ತ್ರ ನಕ್ಲೆ ಎಡ್ಡೆಡ್ ತೆರಿಯೊಂದೆ ಅಂಜ ಫಸ್ಟೇ ಪನೊಂದುಲೇರು ಮೇಕ್ಲ ಪ್ರಾರ್ಥನೆ ತುಲೆ ನಾನಾ ಶಾಸ್ತ್ರ ವಿಚಾರಣೇಕ ನಿಪುಣೌ ಸದ್ಧರ್ಮ ಸಂಸ್ಥಾಪಕೌ ಲೋಕಾನಾಂ ಹಿತಕಾರಿಣೌ ತ್ರಿಭುವನೆ ಮನ್ಯೋ ಶರಣ್ಯಾಕರೌ ರಾಧಾ ಕೃಷ್ಣ ಪದಾರವಿಂದ ಭಜನಾನಂದೇನ ಮತ್ತಾಲಿಕೋ ವಂದೇ ರೂಪ ಸನಾತನ ರಘುಯುಗೋ ಶ್ರೀ ಜೀವ ಗೋಪಾಲಕೋ ಅಂಚದ ಆಜಿ ಗೋಸ್ವಾಮಿ ಉಲ್ಲೇರು ಅಕಲ ಪುದರ್ಲು ಆಜಿ ಗೋಸ್ವಾಮಿ ಆಯ್ನ ಶ್ರೀ ಸನಾತನ ಗೋಸ್ವಾಮಿ ಶ್ರೀ ರೂಪ ಗೋಸ್ವಾಮಿ ಶ್ರೀ ರಘುನಾಥ ಭಟ್ಟ ಗೋಸ್ವಾಮಿ ಶ್ರೀ ರಘುನಾಥ ದಾಸ ಗೋಸ್ವಾಮಿ ಶ್ರೀ ಜೀವ ಗೋಸ್ವಾಮಿ ಬೊಕ್ಕ ಶ್ರೀ ಗೋಪಾಲ ಭಟ್ಟ ಗೋಸ್ವಾಮಿ ಅಕ್ಲೆಗೆನ್ನ ಗೌರವಪೂರ್ಣ ಪ್ರಣಾಮ ಸಲ್ಲಿಸ ನೆಟ್ಟಿ ಮಸ್ತ್ ಯಂಗ್ ಇಯರ್ ಪಂಡ ಜೀವ ಗೋಸ್ವಾಮಿ ಅಂಚದು ಈ ಆಜಿ ಗೋಸ್ವಾಮಿ ನಕ್ಲ ಪೂರ ಮಾನವೇರ್ನ ಜೀವಿ ನಕ್ಲ ಕಲ್ಯಾಣಗೋಸ್ಕರ ಶಾಶ್ವತ ಧರ್ಮನ ತತ್ವಲೇನ ಸ್ಥಾಪಿಸವನ ಉದ್ದೇಶ ಪೂರಾ ಅಪೌರುಷೇಯ ಧಾರ್ಮಿಕ ಗ್ರಂಥಲೇನ ವಿಮರ್ಶಾಕ ದೃಷ್ಟಿರ್ದ ಅಧ್ಯಯನ ಮನ್ಪುನೆಟ್ ನಿಪುಣರ್ ಮಕ್ಳು ಮಸ್ತ್ ಎಕ್ಸ್ಪರ್ಟ್ ಪಂಡ ತುಲಿ ಯೋಚನೆ ಮನ್ಪುಲೆ 500 ವರ್ಷಗದು ಈ ಆಜಿ ಗೋಸ್ವಾಮಿ ಇತ್ತರು ಚೈತನ್ಯ ಮಹಾಪ್ರಭುನ ಡೈರೆಕ್ಟ್ ಶಿಷ್ಯರು ಈ ಆಜಿ ಗೋಸ್ವಾಮಿ ನಕ್ಲು ಮುಲ್ಪ ಪಿಕ್ಚರ್ ತೋಜುನತೆ ನಮ್ಮ ಇಸ್ಕಾಂಡ್ ಬತ್ನ ತೂಲಿ ಅಂಚಂದೆ ಮೆಕ್ಲೆಗ್ ತುಲೆ ಐಟು ಜೀವ ಗೋಸ್ವಾಮಿಗೆ ಯೋಚನೆ ಮನ್ಪುಲೆ 4 ಲಕ್ಷ ಶ್ಲೋಕ ಕಂಠಸ್ಥ ಒಂಜಿ 2,000 ಶ್ಲೋಕಲ 4 ಲಕ್ಷ ಪಣ ಹತ್ತು ಪಣ ಯಾಜಿ ಗೋಸ್ವಾಮಿ ಭಯಂಕರ ಎಕ್ಸ್ಪರ್ಟ್ ಪಣ ಶಾಸ್ತ್ರನ ಮತ ನಾನಾ ಶಾಸ್ತ್ರ ವಿಚಾರಣಿಕನವು ನಿಪುಣರು ಪಣ ಶಾಸ್ತ್ರ ಅಧ್ಯಯನ ಮನ್ಪುನೇಟ್ ಅಂಡರ್ಸ್ಟ್ಯಾಂಡ್ ಮನ್ಪುನೇಟ್ ಆತ್ತೆ ಎಕ್ಸ್ಪರ್ಟ್ ಪಣ ಅಕಲ ಬುಕ್ಕು ಅದು ನಮಗೆ ಗೊತ್ತಾಗು ಭಕ್ತಿ ರಸಾಮೃತ ಸಿಂಧು ಬೊಕ್ಕ ಉಪದೇಶಾಮೃತ ಐಟ್ ಎತ್ತು ಪೊರ್ಲುಡ್ ಪನ್ಪೇರು ಭಕ್ತಿ ರಸಾಮೃತ ಸಿಂಧು ಭಕ್ತಿದ ರಸ ಉಂಡೈಟ್
ಭಕ್ತಿಡ್ ಎಂಚಿಂಜಿನ ಮನ್ಪೊಡು ಎಂಚಿಂಜ ಮಂತನ ಭಕ್ತಿ ನಮ್ಮ ಮಿತ್ತು ಬರ್ಪಾನ್ ಪೂರ ಪಂತಿರ ಅಂಚನ್ ಮುಲ್ಪ ಪನ್ಪೆರ್ ಪೂರಾ ಮಾನವ ಜೀವಿಲೆನ ಅನುಕೂಲ ನಮ್ಮ ಮಾತೆರ್ನಲ್ಲಿ ಎಡ್ಡೆಗ್ ಶಾಶ್ವತ ಧಾರ್ಮಿಕ ತತ್ವಲೇನು ಸ್ಥಾಪಿಸೋನು ಉದ್ದೇಶ ದಾಖಲೆ ಪೂರಾ ಅಪೌರುಷ ಧಾರ್ಮಿಕ ಗ್ರಂಥಲೇನು ವಿಮರ್ಶಕ ದೃಷ್ಟಿರ್ದ ಅಧ್ಯಯನ ಮನ್ಪುನೆ ಟಾಕಲ್ ನಿಪುಣರು ಎಕ್ಸ್ಪರ್ಟ್ ಆಕಲು ಅಂಚದ ಅಕ್ಲು ಸಂಸ್ಕೃತ ಪಂಡಿತರು ಇಂಚಾದ ಮೂಜಿ ಲೋಕಡ್ಲ ಅಕ್ಲು ಗೌರವ ಅನ್ನಿತರು ಅಂಚದ ಗೋಪಿಯರ್ನ ಮನೋಭಾವ ಅಕ್ಲು ರಾಧಾ ಬೊಕ್ಕ ಕೃಷ್ಣರ್ನ ಅಲೌಕಿಕ ಪ್ರೀತಿದ ಸೇವೆಡ್ ತೊಡಗುದೊಪ್ಪುನ ಈ ಗೋಸ್ವಾಮಿನ ಅಕ್ಲ ಆಶ್ರಯನ ಪಡೆಯುನ ಯೋಗ್ಯ ನಮ್ಮ ಯಾಪಲ ಯಾಜಿ ಗೋಸ್ವಾಮಿನ ಅಕ್ಲ ನೆನಪು ದೇವಡು ಪಂಡ ಈ ಶ್ಲೋಕ ನೆನಪು ದಿಂದ ಎಡ್ಡೆ ಪಂಡ ಅಕ್ಲು ಪಂಡ ನಾವು ಪೂರ ತಿರಿಪಾದ ಕೊಡ್ತಾರೆ ಅಂಚತುಲೆ ಈ ಜೀವ ಗೋಸ್ವಾಮಿ ಆರ್ ಭಾಗವತಗ ಭಾವಾರ್ಥ ಬರೀತಾರೆ ಆ ಭಾವಾರ್ಥದ ಪಣ ಬುಕ್ಕುದ ಪುದರೆ ಕ್ರಮ ಸಂದರ್ಭ ಪಣ ಬುಕ್ಕು ಜೀವ ಗೋಸ್ವಾಮಿ ಪಣ 16 ಸ್ಕಂದ ಭಾಗವತಮ್ಗ ಆರ್ ಭಾವಾರ್ಥ ಬರೀತಾರೆ ಅಂಜದ ಪ್ರಪದ ಏನ್ ಪನ್ಬೇರೆ ಕ್ರಮ ಸಂದರ್ಭ ಪಂಪುನ ವ್ಯಾಖ್ಯಾನ ರಚನೆ ಮಂದಿರ 6 ತೆರಿಪಾವನಂಚಿನೆ ಪ್ರಭು ಕೃಷ್ಣ ಬಂಗಾರದ ಬನ್ನ ಛಾಯದೊಟ್ಟಿಗೆ ಕೂಡ್ಲ ತೂಜೋನ್ವೇರು ಅಂಚಿನ ಬಂಗಾರದ ಪ್ರಭು ಕೃಷ್ಣನೇ ಪ್ರಭು ಚೈತನ್ಯರು ಈ ಯುಗಟ್ 6 ಪೂರಾ ಪ್ರಜ್ಞಾವಂತರ್ನೇದು ಪೂಜಿಸಲ್ಪಡ್ನಾರು ಇದನ್ನು ಶ್ರೀಮದ್ ಭಾಗವತಡ್ ಗರ್ಗ ಋಷಿ ಆರೆ ಸ್ಪಷ್ಟವಾದ ನಮಕ್ ತೆರಿಪಾದೇರು ಗರ್ಗಮುನಿ ಓಕೆ ಇಲ್ಲ ನಮ್ಮತ್ತಿಯ ನೆಕದು ಮತ್ತೆ ಭಾಗವತದ 10ನೇ ಸ್ಕಂದಡ್ ಬರ್ಪಣ ಗರ್ಗಮುನಿ ಪಂಡ ಕೃಷ್ಣಗ ನಾಮಕರಣ ಮನ್ಪೆರ್ ಬರ್ಪರ್ ಆರ್ ತೆರಿಪಾದೇರು ಅಂಜದ ಮಗೆ ಕೃಷ್ಣ ಕಪ್ಪು ಬಣ್ಣದ ಆದಿತ್ಯನ ಮೇರ್ನ ಮೂಜಿ ಬಣ್ಣದ ಛಾಯಲೆಡ್ ಶ್ರೀಕೃಷ್ಣ ಆವಿರ್ಭವಿಸವೇರು ಕೆಂಪು ಬೊಲ್ದು ಬೊಕ್ಕ ಮಂಜಲಾರ್ ಕೃಷ್ಣ ಸತ್ಯ ಬೊಕ್ಕ ತ್ರೇತ ಯುಗಟ್ ಕ್ರಮವಾದ ಆರ್ ಬೊಲ್ದು ಕೆಂಪು ಬಣ್ಣಡ್ ತೋಜುವರೆ ಉರಿನ ಮಂಜಲ್ ಇಜಿನ ಬಂಗಾರದ ಬಣ್ಣನು ಆರ್ ಗೌರ ಹರಿಪಂಡದ ಪ್ರಖ್ಯಾತನಾಯನ ಪ್ರಭು ಶ್ರೀ ಚೈತನ್ಯರಾದ ಆವಿರ್ಭವಿಸ ನಾಡೆಗ್ ಪ್ರದರ್ಶಿಸಾದಿಜರು ಪಂಡ ಚೈತನ್ಯ ಮಹಾಪ್ರಭು ಆಪಲ ಬರ್ಪುಜರು ಪಂಡ ಆರ್ನ ಅವತಾರ ಪಂಡ ಮಸ್ತ್ ಪಂಡ ಕೃಪೆ ಅಂಚದ ತುಲೆ ನಮ್ಮ ಎತ್ತು ಲಕ್ಕಿ ಪನೋಡು ಪಂಡ ಈ ವಿಷಯ ಹೆಚ್ಚಿನಕ್ಲೆ ಗೊತ್ತೇ ಇಜ್ಜಿ ಪರಂಪರೆ ಇತ್ತಿನಕ್ಲೆಗ್ಲ ಗೊತ್ತಾಪುಜಿ ಪಂಡ 10 ಸೀಕ್ರೆಟ್ ಅವತಾರಿಗೆ ಪಂಡ ಏರ್ತುಲು ಏರು ಚೈತನ್ಯ ಮಹಾಪ್ರಭುನು ದೇವರಿಂದ ಅರ್ಥ ಮಂತೊಂಡ್ಯಾರು ಅಕ್ಲ ಜನ್ಮ ಸಾರ್ಥಗಾಣ್ ಅಕ್ಲು ಪುಟ್ಟದ ಬರ್ಪುನ್ನೇ ಇಜ್ಜರಿಗೆ ನಾಣ್ಯ ಪಂಥ ವಿದ್ಯತೆ ಅಯಣಯ ಅಕ್ಲಿಗೆ ಜನ್ಮ ಪನ್ಪುನೇ ಇಜ್ಜಿಗೆ ನಮ್ಮ ಶಾಸ್ತ್ರಡೆ ಸ್ಪಷ್ಟವಾದ ಪಂಥೇರು ಅಂಚದ ಇದೆ ನಮ್ಮ ಅರ್ಥ ಒಂದು ಅದಕ್ಕೋಸ್ಕರ ನಮಗೆ ಚೈತನ್ಯ ಮಹಾಪ್ರಭುನ ಬಗ್ಗೆ ನಮಗೆ ತೆರಿಯೊಂಡ ತುಲೆ ನಮ್ಮ ಚೈತನ್ಯ ಚರಿತಾಮೃತ ನಮ್ಮ ತುಲೆ ಎಂಬೊಂಡ ತೋಜವೆ ಮಾತೆರೆಗ್ಲ ಚೈತನ್ಯ ಉಪನಿಷತ್ತು ಪಂಡದು ತುಲೆ ನಮ್ಮ ಸಂಪ್ರದಾಯ ಭಕ್ತಿ ವಿನೋದ್ ಠಾಕೂರ್ ನೆಕ್ ಕಮೆಂಟ್ರಿ ಬರುತ್ತೆ ತುಲೆ ಮಾತೆರೆಲ್ ತೋ ನೂತೆನ್ಮ ಉಪನಿಷತ್ತು ನಮಕೇನ್ ಬಾ ಐಟ್ ಒಂಜಿ ಉಪನಿಷತ್ತು ಬುದರ ಚೈತನ್ಯ ಉಪನಿಷತ್ತು ನೆಟ್ ನೆತ್ತ ಎನ್ಮುನೆ ಮಂತ್ರಡು ಭಾರಿ ಕ್ಲಿಯರ್ ಆದ ಪಂತೇರು ತುಲೆ ಏನ್ ಮುಲ್ಪ ತೋಜಾವೆ ಮಾತೆರೆಗ್ಲ ದಾದ ಪಂತೇರು ಎನ್ಮುನೆ ಮಂತರ ಭಾರಿ ಪೊರ್ಲುದ ಶ್ಲೋಕ ವೇದಾಂತ ವೇದ್ಯಂ ಪುರುಷಂ ಪುರಾಣಂ ಚೈತನ್ಯಾತ್ಮನಂ ವಿಶ್ವಯೋನಿಂ ಮಹಂತಂ ತಂ ಏವ ವಿದಿತ್ವಾ ಅತಿಮೃತ್ಯುಂ ಏತಿ ನಾಣ್ಯ ಪಂಥ ವಿದ್ಯತೆ ಅಯಣಯಃ. ಸ್ಪಷ್ಟವಾದ ಪಂಥರು. By knowing him who is to be known by Vedanta, who is the oldest personality, who is himself Chaitanya, the source of the universe and the greatest, one can overcome death. There is no other means for going beyond Maya.
तुले चैतन्य महाप्रभुन तिरुनेरदु अक्ल पण मरणन क्रॉस मंत पडपेर वन कैन ओवरकम डेथ ಇದು ಸ್ಪಷ್ಟ ತುಲೆ ಓಪನ್ ಉಪನಿಷತ್ ಪನ್ಮನ್ ಚೈತನ್ಯ ಉಪನಿಷತ್ ನಮ್ಮ ಶಾಸ್ತ್ರಡೆ ವರ್ಣನೆ ಉಂಡು ಚೈತನ್ಯ ಮಹಾಪ್ರಭುನು ಏರು ತೆರೆಯೋನ್ ಬೇರು ಅಂಚದಾಕ್ಲೆ ಪಣ ಆರ್ ಪೂರೈತಲ ಮೂಲ ಆರಿನ್ ತೆರಿ ನಮ್ಮ ಮಾಯಡ್ದು ನಮ್ಮ ಈಸಿ ಆದ ನಮ್ಮ ಪಿದೆ ಬರ್ರೆ ನಮಗೆ ಸಾಧ್ಯ ಪೂರ ಶಾಸ್ತ್ರಡು ವರ್ಣನೆ ಉಂಡು ಅಂಚದ ಐಕೋಸ್ಕರ ಮುಲ್ಪ ಪನ್ಪೇರು ಪ್ರಭು ಚೈತನ್ಯರ ಆವಿರ್ಭವಿಸ ನಾಡಿಮುಟ್ಟ ಪ್ರದರ್ಶಿಸದೇಜರ್ ಐನ್ ಅಡ ಶ್ರೀಲ ಜೀವ ಗೋಸ್ವಾಮಿ ವಿವರಿಸವರೆ ಕೃಷ್ಣ ವರ್ಣಂ ಪಂಡ ಶ್ರೀಕೃಷ್ಣ ಚೈತನ್ಯರೇ ಪಂಡದ ಅರ್ಥಗೆ ಜೀವ ಗೋಸ್ವಾಮಿ ಅನ್ ಪನ್ಪೇರು ಕೃಷ್ಣ ವರ್ಣಂ ಪಂಡ ಶ್ರೀಕೃಷ್ಣ ಚೈತನ್ಯರ ಪಂಡದೇ ಅರ್ಥ ಕೃಷ್ಣ ವರ್ಣ ಬೊಕ್ಕ ಕೃಷ್ಣ ಚೈತನ್ಯ ರಡ್ ಸಮಾನ ಪದಕುಲ್ಗೆ ಕೃಷ್ಣ ಪನ್ಪುನ ಪುದರ್ ಪ್ರಭು ಕೃಷ್ಣ ಬೊಕ್ಕ ಪ್ರಭು ಕೃಷ್ಣ ಚೈತನ್ಯ ಈ ರಡ್ಡೆತ್ತ ಒಟ್ಟಿಗೆ ಮುಡ್ದು ಬರ್ಪುಂಡು ಶ್ರೀ ಚೈತನ್ಯ ಮಹಾಪ್ರಭುಲು ಪರಮ ಪುರುಷನೇ ಆಂಡ ಆರ್ ಸದಾ ಕೃಷ್ಣನ ಬಣ್ಣನೇನು ತೊಡಗಿಸವೇರು ಪಣ ತೊಡಗದುಪ್ಪೇರು ಅಂಚನೆ ಕೃಷ್ಣ ನಾಮ ರೂಪ ಅಂಚದ ನೆನಪು ಮಂತೊಂದು ನಾಮ ಪಠನೆಗೆ ಈ ಒಂದು ಅಲೌಕಿಕ ಅತ್ಯಾನಂದನ್ ಅನುಭವಿಸರು ಭಗವಾನ್ ಶ್ರೀ ಕೃಷ್ಣನೇ ಸ್ವಯಂ ಪ್ರಭು ಚೈತನ್ಯರಾದ ಅತ್ಯುನ್ನತ ಸಂದೇಶನ ಬೋಧಿಸಾರೆ ನಮ್ಮ ಮಾತೇರ್ನಲ್ಲಿ ಎದುರ್ಲ ತೂಜರ್ ಅವತಾರ ಮಂತು ಬರ್ಪೇರು ಅಂಚದ ಪ್ರಭು ಚೈತನ್ಯರು ಸದಾ ಕೃಷ್ಣನ ಪವಿತ್ರ ನಾಮನ್ ಪಠನೆ ಮನ್ಪೇರು ಅಂಚೆನೆ ಆ ಮಂತ್ರನ ಸಹ ವಿವರಿಸವೇರು ದಾಯಪಂಡ ಚೈತನ್ಯರೇ ಕೃಷ್ಣರಾದುಪ್ಪುನ ಪ್ರಯುಕ್ತ ಏರು ಅರೆನ್ ಸಂಪರ್ಕಿಸಂಡಲ ಆರು ಕೂಡಲೇ ಆರು ಆರಾಧೆ ಕೃಷ್ಣನ ಪವಿತ್ರ ನಾಮಾವಲಿನ ಪಠಿಸವೇರು ಅಂಚೆನ ಐದು ಬೊಕ್ಕ ಬಾಕಿದಕ್ಲೆ ಐನು ವಿವರಿಸವೇರು ಅಕ್ಲು ಉರಿಯಗ್ ಅಲೌಕಿಕ ಕೃಷ್ಣ ಪ್ರಜ್ಞೆನ ಮನಸ್ಸು ದೊಲೈ ಪೋಪಾವೇರು ಅಂಚದ ಪಠಿಸವನ ಅಂಚೆನೆ ಅಲೌಕಿಕ ಆನಂದ ಲೀನ ಆಪೇರು ಅಂಚಾಯನದ ಪೂರ ಅಟ್ಲ ಇಜಂದೆ ವ್ಯಕ್ತಿತ್ವ ಅಡ್ಲಾರು ಶಬ್ದದ ಚೈತನ್ಯರು ಪೂರಾ ಸಮ್ಮುಖಡ್ ಕೃಷ್ಣ ಆದ ತೋಜರು ಕೇವಲ ವರ ಪ್ರಭು ಚೈತನ್ಯರು ತೂಂಡ ಯಾವ್ಗೆ ಅವೇ ಕ್ಷಣನೆ ಪ್ರಭು ಕೃಷ್ಣನ ನೆನಪು ಅನ್ಪೇರಿ ತುಲೆ ಕೇವಲ ವರ ಪ್ರಭು ಚೈತನ್ಯರನ್ ತೂಂಡ ಯಾವು ಆರು ತಕ್ಷಣನೆ ಪ್ರಭು ಕೃಷ್ಣನ ನೆನಪು ಅನ್ಪೇರು ಅಂಚಾಯ್ ನಿರ್ದಾವರ ಅರೇನ ವಿಷ್ಣು ತತ್ವಪಣ ನಮ್ಮ ಒತ್ತು ನೋಡು ಬೇತೆ ಪಾತ್ರೆ ಪನ್ಪುನಾಂಡ ಪ್ರಭು ಚೈತನ್ಯರು ಸ್ವಯಂ ಭಗವಾನ್ ಕೃಷ್ಣನ್ ಅಂಚದ ಇದನ್ನು ಸುಮಾರು ವಿಚಾರನ ನಮಕ್ ಮುಲ್ಪ ಪ್ರಭುಪಾದ ವಿವರಿಸವರು ಅಂಚದ ಐ ನಮ್ಮ ಎಲ್ಲದ ಕ್ಲಾಸ್ ನಮ್ಮ ಕಂಟಿನ್ಯೂ ಮನ್ಪುಗ ಅಂಚತ್ತುಲೆ ಇನಿಯಾನು ಒಂಜಿ ಶ್ಲೋಕ ಇತ್ತೆ ಶಾಖ ಓಕೆ ಶ್ಲೋಕ ಇನಿ ಮಾತೆರೆಗ್ಲ ರಿಸೈಟ್ ಮನ್ಪತ್ತುಲೆ ಇತ್ತೆ 4 ತಿಂಗಳು ವ್ರತ ಉಂಡು ನಮ್ಮ ತುಯ್ಯ ಈ ಇಂದು ವ್ರತ ಉಂಡತ್ತೆ ಚಾತುರ್ಮಾಸ್ಯ ಅವು ಮಾತೆರೆಗ್ಲ ಕಂಪಲ್ಸರಿ ಓಕೆ ಐತ ಶ್ಲೋಕ ಎಲ್ಲದ ಕ್ಲಾಸ್ ಡ್ಯಾನ ಕೇನ್ಪಾವೆ ಮಾತೆರೆಗ್ಲ ಅಂಚದ ಬೇತೆ ಬೇತೆ ಪುರಾಣ ಅಂಚದ ಇನಿ ಶಾಖ ಪಂಡವು ಮಾತ ಎಟ್ ಬಂತೆ ಓಕೆ ಆ ಶ್ಲೋಕ ನಿಕ್ಲೆ ಮಾತೆರೆಗ್ಲ ಪಂಡ ಉಪಪುರಾಣಡ್ ಆದಿತ್ಯ ಪುರಾಣ ಅನ್ನೊಂದು ಐಟ್ ಪಂತೆರೆ ಸ್ಪಷ್ಟವಾದ ಅಂಚದ ಆ ಶ್ಲೋಕ ಮಾತೆರೆಗ್ಲಕ್ಕೆ ಏನ್ಪ ಏಕ ದುಂಬು ನಮ್ಮ ಮಾತೆರ್ಲ ಬೊಕ್ಕ ಚಾಟ್ ಬಾಕ್ಸ್ಡ್ ಕೋಡೆದ ಪಂಡ ಕೋಡೆ ಏರ್ ಕ್ಲಾಸ್ ಅಟೆಂಡ್ ಮಂತಿಜರ್ ಮನ್ಪುಲೆ ಮಾತಾಜಿ ಅವೇ ಓಕೆ ಬೊಕ್ಕ ನೆಕ್ ದುಂಬು ಇಂದು ಆದಿತ್ತನತೆ ಆಯ್ತಾ ಒಂದು ರಿಸಲ್ಟ್ ಮಾತಾಜಿ ಶೋ ಮನ್ಪೇರು ಏರೆಗೆ ಎತ್ತು ಮಾರ್ಕ್ ತಿಕ್ಕದು ನಂದವೆ ಹರೇ ಕೃಷ್ಣ ಮಾತಾಜಿ ಪನ್ಪೇರು ಪಲ್ಲೆ ಮಾತಾಜಿ ಅವೇ ಹರೇ ಕೃಷ್ಣ ಮಾತಾಜಿ ಶೇರ್ ಮನ್ಪೇರು ಮಾತೆರ್ಲ ತೂಲೆ ಬೊಕ್ಕ ಮಾತೆರ್ಲ ಕೋಡೆದೆಲ್ನ ಅಟೆಂಡ್ ಮನ್ಪೋಲ ಐನಿಯಾನ ಲಿಂಕ್ ಇತ್ತೆ ನೆಟ್ ಪಾಡ್ಬೇವೆ ಮಂತೆ ಮಾತಾಜಿ ಅವೇ ಹರೇ ಕೃಷ್ಣ ಅಂಚದ ಆ ಇಂದುಲ ಏನು ಚಾಟ್ ಬಾಕ್ಸ್ ಪಾಡುವೆ ಮಾತೆರೆಗ್ಲ ಇರು ಅಟೆಂಡ್ ಮಂತೀಜರ್ ಅಕಲ್ ದಯದಿದು ಅಟೆಂಡ್ ಮನ್ಪೊಡವೆ Hare Krishna. For today,
ತೋಜುನ್ ಮಾತಾಜಿ ಹರೇ ರೀಡ್ ಕೃಷ್ಣ ಪನ್ನರೆಂಡು ಪ್ರಭು ಕಾಲಿಶೋ ಮನ್ಪರೆ ಆ ಪಾಲ್ನೆ ಪಾಲ್ನೆ ಮಾತಾಜಿ ರೀಡ್ ಮಂತ ಪಾಲ್ನೆ ಪ್ರಭು ಲೈವ್ ಬಂದ್ ಮಲ್ತಿ ಒಂಜಿ ನಿಮಿಷ ಮಾತಾಜಿ